ಕ್ಲಾಸ್ ನಮ್ಮ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮಾಡ್ಬೋಗ. ಓಂ ನಮೋ ಭಗವತೆ ವಾಸುದೇವಾಯ. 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 ನಾರಾಯಣಂ ನಮಸ್ಕೃತ್ಯ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ವ್ಯಾಸಂ ತತೋ ಜಯಮುದೀರಯೇತ್. ನಷ್ಟಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯಾ ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಠಿಕಿ. ಹರೇ ಕೃಷ್ಣ ಹರೇ ಕೃಷ್ಣವೇ ಮಾತರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ನಮ್ಮ ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 25ನೇ ಅಧ್ಯಾಯಡುಲ್ಲ. ಈ ಅಧ್ಯಾಯದ ಪುದರೆ ಅಂಚಂದು ಅಷ್ಟಾದಶ ಪುರಾಣಲೆಡ್ ಒಂಜಿ ಅಂಚದು ಭಾಗವತಂ ಪುರಾಣಡ್ಲ ಶ್ರೇಷ್ಠವಾಯಿನ ಇದು ನಮ್ಮ ಯಾಪಲ ಶ್ರವಣ ಮಾಡ್ತೇವೆ. ಅಂಚದು ಮೂಜನೇ ಸ್ಕಂದದ 25ನೇ ಅಧ್ಯಾಯಡುಲ್ಲ ಅಂಚದ ಇಟ್ ಸುರುಟ್ ಪಂಡೇರು ಇರು ಈ ಸಾಂಖ್ಯದ ವಿಷಯ ಶ್ರವಣ ಮಾಡ್ತಾರೆ. ಇದು ಪ್ರಯೋಜನ ತಿರುಪಾಗ ಪಣಾಕ್ಲು ಬಂದ ನಡ್ದು ಬಿಡುಗಡೆ ಆಪೇರು ಪನ್ಪೇರು ಬೊಕ ಜೀವ ಇಂಚಿನ ಪ್ರಕೃತಿ ಇಂಚಿನ ಪುರುಷ ಏರು ಆ ವಿಷಯ ಮತ್ತೆ ತಿರುಪಾಯರು. ಐದು ಬೊಕ್ಕ ನಮ್ಮ ತುಯ್ಯ ದೇವಹೂತಿ ಪ್ರಶ್ನೆ ಕೇಳಿದ್ರು ಮತ್ತೆ ಇಂಕ ಭೌತಿಕ ತತ್ವದ ಬಗ್ಗೆ ತಿರುಪಾಲೆ ನೈನು ಪಂಡೆ 24 ತತ್ವನ್ ಪಡ್ಪೇರು ಪ್ರಧಾನ. ಐದು ಬೊಕ್ಕ ಇತ್ತ ನಮ್ಮ ತೂಂದುಲ ಆಯ್ತ ಗುಣ ಹೋಯ್ತ ಪಂಚಭೂತ ಒಂಜಂಜತ ಗುಣ ಇಂಚಿನ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಅವೇ ಅಂಚದ ಐತ ವಿಷಯ ಮುಲ್ಪ ತಿರುಪಾನ್ ಬರೋಂದುಲ್ಲೇರ ಇನ್ನ ಮತ್ ಒಂದುಲ್ಲ ಇಂಚ ನಮ್ಮ ದುಂಬುದ ಕ್ಲಾಸ್ಡ್ 42ನೇ ಶ್ಲೋಕ ಮುಟ್ಟ ನಮ್ಮ ತೂದಿತ್ತ ಇನಿ 43ನೇ ಶ್ಲೋಕ ಅವೇ ಇಂಚದ ಕೆಲವು ವಿಷಯ ತಿರುಪಾದೇರು ತೂತ ಬಗ್ಗೆ ನಾವು ತೂತ ಸೂನ್ ನಮ ಎಂಚ ಗುರುತಿಸವಲಿ ಅಂಚದ ಮುಲ್ಪ ಮುರನ್ನ ಮತ್ತು ಇನ್ನ ಮುಲ್ತದೆ 32 42 ಅಂಚದ ಕಪಿಲ ಭಗವಂತ ನಮ್ಮ ಪಂಡಿತರು ರೂಪ ಲಕ್ಷಣಲೇನ ಆಕೃತಿ ಗುಣ ಬೊಕ್ಕ ವ್ಯಕ್ತಿತ್ವದ ನಮ್ಮ ಗ್ರಹಿಸರಾಪುಂಡು ಅಗ್ನಿದ ರೂಪನೈತ ಪ್ರಕಾಶಡ್ದು ತೆರಿಯರಾಪುಂಡು ಪಟ್ಟೆ. ಅಗ್ನಿದ ರೂಪನೆಂಚಗೆ ಐತ ಪ್ರಕಾಶಡ್ದು ತೆರಿಯರಾಪುಂಡು ಅಗ್ನಿನೈತ ಪ್ರಕಾಶದ ಗುರುತಿಸರಾಪುಣ ಅಂಡ ಬೇಯ್ಪೌನ ಜೀರ್ಣ ಮನ್ಪುನ ಶೈತ್ಯ ನಾಶ ಮನ್ಪುನ ఒక ఆవి ఆపున ವೆಪರೈಸೇಷನ್ ఒక ಬಡವ ಆಪುನ ಬಾಜಿಲ ಆಪುನ ಆಹಾರ ಪಾನೀಯದ ಬಯಕೆ ಉಂಡು ಮನ್ಪುನ ಸಾಮರ್ಥ್ಯ ಹಿಡ್ದು ಐನ ನಮ್ಮ ಗುರುತಿಸರ ಆಪುಂಡು ಐನ್ ಪಂಡೇರು ಒಕ್ಕ
ವಿದಿತ್ತ ವ್ಯವಸ್ಥೆದ ಆಧೀನಡ್ ಅಗ್ನಿ ఒక ರೂಪದ ಪರಸ್ಪರ ಪ್ರಕ್ರಿಯೆದು ಸೂಕ್ಷ್ಮ ಅಂಶವೈನ ರಸ ವಿಕಾಸ ಆಪುಂಡು ಪಂಡೆ. ಅಂಚ ರಸರ್ದ್ ನೀರು ಉತ್ಪತ್ತಿ ಆಪುಂಡು ಬೊಕ್ಕ ರಸ ಗ್ರಹಿಸರೆ ನಾಲೈಲ ವ್ಯಕ್ತ ಆಪುಂಡು. ಐದು ಬೊಕ್ಕ ಪಂಡಿತರಿ ರಸದ ಮೂಲ ಒಂಜೆ ಆದಿತ್ತಂಡಲ ನೆತ್ತ ದ್ರವ್ಯದ ಸಂಪರ್ಕದ ಕಷಾಯದ ರುಚಿ ಚೀಪೆ ಕೈಪೆ ಖಾರ ಪುಲಿ ಉಪ್ಪು ನಾನಾ ವಿಧ ಆದಿಪ್ಪುಡು. ಅಂಚದ್ ಬಾಕಿದೇನು ನೆಕ್ಸ್ಟ್ ಮುನ್ಪೈತೆ ವಿವರಿಸವೇರು ಅಂಚದೇನು ಈ ಶ್ಲೋಕನು ಮೂಜಿ ಸರಿ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ಈ ಶ್ಲೋಕನು ರಿಪೀಟ್ ಮನ್ಪುಗ ಅಂಚದ್ ಭಾಗವತ ನಮ್ಮ ಯಾಪಲ ಕೇನೋಡಿಗೆ ಅದೇ ಒಂಜೊಂಜೆ ಶ್ಲೋಕ ಪನ್ಪುನೆ ಇರ್ದಲ ಇನ್ನು ಕೇನೂನೆ ಇರ್ದಲ ಕಲ್ಪನೆ ಇರ್ದಲ ನಮ್ಮ ಪೂರ ದುಃಖರ್ದು ನಮಕಿದೆ. ಭಾಗವತ ಮಾತು ಶ್ರೇಷ್ಠವಾದ ಗ್ರಂಥ. वे ग्रंथ कंपेर मंतना भागवतम टॉप हवे एग्जाम एक पंडा वेदव्यासर लास्ट रचने मंतना ग्रंथ पंडा भागवत अर्ण परिपक्व मनस्थिति नारदेर उपदेशद भागवतडे नमक 4-5 ಅಧ್ಯಾಯದ 5 ಆಜಿ ವಿಶೇಷವಾದ ಈ ಕಥೆ ನಮಗೆ ಗೊತ್ತಾಕೊಂಡು ಇಂಜ ಶ್ಲೋಕ 43 क्लेदनं पिण्डनं तृप्ति प्राणना अप्ययन उन्धनं तपा अपनोद भूयस्त्वम् अंभसा वृत्तयतु स्विमा. क्लेदनं पिण्डनं तृप्ति प्राणनप्ययनोन्दनं तपापनोदो भूयस्त्वम् अंभसा वृत्तयातु स्त्व इमा. क्लेदनं पिण्डनं तृप्ति प्राणनप्ययनोन्दनं तपापनोदो भूयस्त्वम् अंभसा वृत्तया स्त्विमा. क्लेदनं पिण्डनं तृप्ति प्राणना अप्ययनोन्दनं तपा अपनोद भूयस्त्वम् अंभसा वृत्तया स्त्विमा. ಮಾತೆಲ್ಲ ಶ್ಲೋಕ ಪಲ್ಲವೆ. ಹರೇ ಕೃಷ್ಣ. क्लेदनं तृप्ते प्राणनाप्यायनं पिण्डनं तृप्ति पिण्डनं तृप्ति क्लेदनं पिण्डनं तृप्ति प्राणना अप्ययनोन्दनं तपा अपनोद भूयस्त्वम् अंभसा वृत्तयस्त्वसीमा. क्लेदनं पंड चंडी आपुनु चंडी मनपुनु पिंडनं गट्टी मनपुनु तृप्ति तृप्ति पडिसवನ ಪ್ರಾಣನ ಜೀವ ನಮ್ಮನ್ಪರೆ ಕಾರಣ ಆದಿಪ್ಪುನ ಅಪ್ಪೇಯನ ಉಲ್ಲಾಸ ಮನ್ಪುನ ಉಂಧನಂ ಮೃದು
ಮನ್ಪುನ ತಪ ತಾಪನ ಅಪನೋದ ಪೋಪವನ ಭೂಯಸ್ತ್ವಂ ಅಪರಿಮಿತ ಆದಿಪ್ಪುನ ಅಂಬಸ ನೀರುದ ವೃತ್ತಯ ಕೆಲಸೊಳು ತು ನಿಜವಾದ್ಲ ಇಮ. ಇಂದು ಅಂಚದ ಮುಲ್ಪ ಈ ಶ್ಲೋಕದಾದ ಪಂದರ್ ಪಂಡ ನೆಕ್ ದುಂಬು ಅಗ್ನಿದ ಪಂಡೇರು ಇತ್ತು ಈ ಶ್ಲೋಕದ ನೀರ್ದ ಲಕ್ಷಣ ಓಕೆ ಜನ್ ಮುಲ್ಪ ನಮ್ಮ ಇತ್ತೆ ತೂಪನ ಈ ಸೆಕ್ಷನ್ ಪಂಡ ಈ ಪಂಚಭೂತದ ಗುಣ ಅಂತ ಪನ್ಪುತ್ತಾರೆ. ಓಮಂತ ಐನ್ ಪಂಚಭೂತ ಮಾತೆರೆಗ್ಲ ಗೊತ್ತುಕೊಡು ಪಂಡ ನಮ್ಮ ಪ್ರಪಂಚ ಆತನೇ ಐನ್ ಪಂಚಭೂತ ಐಕೆ ಪ್ರಪಂಚ ಪಂಡ ಪುದರ್ ಬರ್ಪವೆ ಪ್ರಪಂಚ ಪ್ರಪಂಚ ಆಯ್ನ ಐನ್ ಪಂಚಭೂತಲೇಡು ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಐತ ಲಕ್ಷಣ ಅಂತಲೇ ಭಾಗವತ ಪೂರ್ವಿ ಅಂಚದ ಪನ್ನೊಂದುಲೇರು ಮುಲ್ಪ ಕಪಿಲ ಭಗವಂತ ಅರ್ನ ಅಮ್ಮ ಆಯ್ನ ದೇವಹೂತಿಯು ನೀರದ ಲಕ್ಷಣಲು ಇಂಚ ಪ್ರಕಟ ಹಾಕೊಂಡು ಅವು ಬಾಕಿದ ದ್ರವ್ಯಲೇನ ತೇವ ಮನ್ಪು ಪಣ ಚಂಡಿ ಮನ್ಪು ಅದೇ ಬೇತೆ ಮಿಶ್ರಣಲೇನ ಗಟ್ಟಿ ಮನ್ಪು ಅದೇ ಗಟ್ಟಿ ಮನ್ಪೆರ್ಲ ನೀರು ಬೋಡು ಚಂಡಿ ಮನ್ಪೆರ್ಲ ನೀರು ಬೋಡು ಅದೇ ಚಂಡಿ ಮನ್ಪುರಿತೆ ಇಲ್ಲಾಡು ಸಾರ್ನೆ ಮಂತನ್ ಅದೇ ಅದೇ ಆ ಸಾರ್ನೆ ಗಟ್ಟಿ ಅವಂಡ ಐಕ್ ನೀರು ಬೋಡು ಐನ್ ಚಂಡಿ ಮಂತದು ಬೊಕ್ಕ ಗಟ್ಟಿ ಮನ್ಪು ಅಂಚ ನಮ್ಮ ಇಲ್ಲಾಡ್ ಚಪಾತಿ ಮನ್ಪೆರೆ ಮತ್ತೆ ಪೊಡಿಗೆ ಎತ್ತೊಂದು ಐಕ್ ನೀರ್ ಮೈಪ ನೀರ್ ಮಂತ ಇದ್ನ ಇನ್ನು ಮಂತ್ ಗಟ್ಟಿ ಮನ್ಪು ಪೌಡರ್ ಅದೇ ಅಂಚದು ತೃಪ್ತಿಗೆ ಕಾರಣ ಹಾಕೋದು ಅದೇ ನೀರು ಅದೇ ಜೋರು ಬಾಜೆಲ್ಲ ಒಂದು ಅದೇ ದಾದ ಮನ್ಪುನೆ ನೀರ್ ಪಂಡ ಅದೇ ಕೆಲವು ಅಂಚಿನ ಟೈಮ್ ಬರೋಡು ನೀರ್ದ ಬ್ಯಾಲಿ ಗೊತ್ತಾ ಉಂಡ ಬಾಜೆಲ್ ತಡೆವನೆ ರಾಯರ ಬಲ್ಲಿ ಅದೇ ಅಪ್ಪಾಗ ನೀರ್ ತಿಕ್ಕಣ ಹೆಂಚಿನ ಒಂಜಿ ಆರಾಮ ತಿಕ್ಕುಂಡು ಅಪ್ಪ ಜೀವ ಬತ್ತರೆ ಅದೇ ಅಂಚ ನೀರ್ ಪರ್ಪುನೆ ತೃಪ್ತಿ ತಿಕ್ಕು ಯಾಪಂಡ ನೀರ್ ಭಗವಂತ ಪಂಪರು ನೀರ್ಡ ರುಚಿ ಅದೇ ಅವು ದೇವೇರಿ ರಸೋಹಂ ಅಪ್ಸು ಕೌಂತೆಯ ಭಗವದ್ಗೀತೆ ಪಂಪರೆ ಹೇಳ್ತಾರೆ ಬೊಕ್ಕ ಪ್ರಾಣನ ಪೋಷಿಸೋ ಅದೇ ಪ್ರಾಣ ಒರಿಯಣ್ಣ ನಮ್ಮ ಜೀವ ಒರಿಯಣ್ಣ ನೀರು ಬೋಡು ಅದೇ ಆಹಾರ ಇಜ್ಜಂದೆಲ್ಲ ಬದುಕುಲಿ ಒಂತ ಟೈಮ್ ಒಂಜು ವಾರ ಅಂಚ ಬದುಕುಲಿ ಅಂಡ್ ನೀರಿಜ್ಜಂದೆ ಅಪ್ಪೋಸಿ ಅದೇ ನೀರಿಜ್ಜಂದ್ರೆ ಅಡ್ಡು ಮೂಜಿ ಒಕ್ಕ ಬಾರಿ ಇಂದು ಹಾಕೊಂಡು ಅಂಜದ್ ಪ್ರಾಣನ್ ಪೋಷಿಸವನೆ ನೀರು ವಸ್ತುಲೇನ ಮಿದು ಮನ್ಪುಂಡು ಬೊಕ್ಕ ಸೆಕೆನ ಬಲಿಪೌಂಡು ಅಂಚನೆ ಜಲಾಶಯಲೆಗೆ ನಿರಂತರವಾದ ನೀರನ್ನ ಒದಗಿಸೋನು ನೀರ್ದ ಜಾಗ ಐಕ್ ನೀರು ಒದಗಿಸೋನು ಬೊಕ್ಕ ಬಾಜೆಲ್ನ ನಿವಾರಿಸದು ನವ ಚೈತನ್ಯನ ಉಂಡು ಮನ್ಪು ಅಂಚದ ಮುಲ್ಪ ಪೂರ ಲಕ್ಷಣ ಒಂಜಿಂಜ ಪನ್ಪೇರು ನೀರ್ದ ಲಕ್ಷಣ ಕ್ಲೇದನಂ ಚಂಡಿ ಮನ್ಪುನ ಪಿಂಡನಂ ಗಟ್ಟಿ ಮನ್ಪುನ ತೃಪ್ತಿ ಪಡಿಸೋನು ಪ್ರಾಣನ ಅಂಚ ಜೀವಿಸಾರೆ ಕಾರಣ ಅಂಚ ನೀರು ಬೋಡು ಅವೇ ಬದುಕೇರ್ ನಮ್ಮ ಅಂಚದ ಆಹಾರ ಇಜ್ಜಂದೆಲ್ಲ ಒಂತೆ ದಿನ ಒಪ್ಪುಲ್ಲ ನೀರು ಇಜ್ಜದ ಒಂದ್ 2-3 ದಿನ ಹೆಚ್ಚ ಬಂಡ ಬೊಕ್ಕಾಕ್ಲಿಗೆ ಹಾಕುದು ನೀರು ಬೋರ್ಡ್ ಹಾಕೋದು ಅಂಚದ ಬೊಕ್ಕ ಅಪ್ಪೇನ ಉಲ್ಲಾಸ ಮನ್ಪುನ ಉಂಧನಂ ಮೃದು ಮನ್ಪುನ ಅದೇ ಪುಣ ನಮಕ್ ತುಲೆ ಕೆಲವರ ಮೃದು ಮನ್ಪುನ ಪಣ ಇಂಚ ಬಂಡ ಇತ್ತೆ ನಮ್ಮ ಪಾತೆರ್ನಾಗ ಏರ್ ಬತ್ತು ಕುಲ್ಲುಗೆ ಅಗ್ನಿ ಬತ್ತು ಕುಲ್ಲು ಬಾಯ್ಡ್ ಅಗ್ನಿ ವರುಣ 2 ಜನ ಕೆಲಸ ಮನ್ಪರು ನಮಗ್ ಗೊತ್ತು ಜನ ಶಾಸ್ತ್ರ ಸ್ಪಷ್ಟ ಅದೇ ತಿನ್ನಗ ವರುಣ ಬತ್ತು ಕುಲ್ಲು ನಮ್ಮ ಇದನ್ ಮಾತ್ರ ಒಬ್ಸರ್ವ್ ಮನ್ಪು ಜನ ಕೇನುಜ ಕಲ್ಪುಜ ನಮಗ್ ಗೊತ್ತುಜ್ ಅವೇ ಪ್ರಾಬ್ಲಮ್ ಅವೇ ಜತುಲೆ ನಮ್ಮ ಪಾತೆರ್ದಾನಾಗ ದಾದಾಪುಣು ಬಾಯಿ ಉಣ್ಗೆರೆ ಸ್ಟಾರ್ಟ್ ಆಗ್ತದೆ ಅದೇ ಬಾಯಿ ಉಣ್ಗೆರೆ ಸ್ಟಾರ್ಟ್ ಆಗ್ತದೆ
ತಿನ್ನಾಗ ಬಾಯಿ ಉಂಡ್ಕೊಂಡೆ ಇಜ್ಜಿ ಜೊಲ್ಲು ಬತ್ತು ದಾಯಪಂಡ ವರುಣ ಬತ್ತದು ಕುಲ್ವೇರು ಪಾತೆರ್ನಾಗ ಅಗ್ನಿ ಅಂಚದು ಬೇತೆ ಬೇತೆ ಉಪನಿಷತ್ ಪುರಾಣಗಳು ಭಾರಿ ಸ್ಪಷ್ಟವಾಗಿದೆ ಅಂತೀರಿಪ್ಪ ಅಂಚದ್ದು ತಪ ಅಂಚ ತಾಪನ పోపవన పడ బెచ్చని పోపవన ఒక భూయస్వం అపరిమితమైన నీరుದ ಕೆಲಸలు ನಿಜವಾದ್ಲ ಉಂಡು ಅಂಚದ ಮುಲ್ಪೈನ ಪೂರ ಕಪಿಲ ಭಗವಂತ ಪನೊಂದುಲ್ಲೆ ನೀರ್ದ ಕೆಲಸ ಅಂಚದ ಭಾವಾರ್ಥಡ್ಲ ಪ್ರಭುಪಾದ್ ಬಾರಿ ಪೊರ್ಲುಡೆ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಈ ವಿಚಾರನ ನಮಕ್ ತೆರಿಪಾವೇರು ತುಲೆ ಪ್ರಭುಪಾದ್ ಪನೊಂದುಲ್ಲೇರು ನೀರಿನ ಪರ್ಪುನೇರ್ದು ಬಡವನು ತಗ್ಗಿಸವನು ನೀರಿನ ಪರ್ಪುನ ಬಡವನು ತಗ್ಗಿಸವನಿಗೆ ಉಪವಾಸ ವ್ರತ ಕೈಗೊಂಡ ವ್ಯಕ್ತಿ ಇರು ಉಪವಾಸ ಪತ್ತೆರ ಆ ವ್ಯಕ್ತಿ ಅಪಗಪಗ ಒಂತೆ ನೀರ್ನ ದೆತ್ತೊಂಡ ಉಪವಾಸದ ಆಯಾಸ ತಕ್ಷಣನೇ ಕಡಿಮೆ ಆಪುನ ತೋಜಿದ್ ಬರ್ತದೆ ಅದೇ ಕೆಲವರಿಗೆ ತುಲೆ ಕೆಲವರು ಉಪವಾಸ ಕುಲ್ಲೇರು ಆಹಾರ ಇಜ್ಜಿನ ಮಲ್ಲ ಅಂಡ್ ನೀರು ಬೋಡೆ ಕೆಲವರಿಗೆ ಅದೇ ಅಂಚದ ನೀರಿಜ್ಜನ ಕುಲ್ಲು ನಕಲ ಉಳ್ಳೇರು ರಡ್ಡು ಮೂಜಿ ದಿನ ಅದೇ ಕೆಲವರಿಗೆ ಅವಲ ಹಾಕುದು ಒಂಜಿ ದಿನನೇ ನಿರ್ಜಲ ಏಕಾದಶಿ ಪತ್ತುನೇ ಬಾರಿ ಭಂಗ ಹಾಕುದು ಅದೇ ಅಂಚದ ಹೆಚ್ಚ ಬಂಡ ರಡ್ಡು ಮೂಜಿ ದಿನ ಕುಲ್ಲೋದು ಇತ್ತದ ಸಿಚುವೇಶನ್ ದುಮ್ಮು ಮಾತ ಜಾಸ್ತಿ ಕುಲ್ಲುವಂತಾರು ಈಗ ದುಮ್ಮದ ಇವು ಕಟ್ಟು ಮಾತ ಅಂಚದ ಮುಲ್ಪ ಆಚಾರ್ಯ ನಾವು ಪನೊಂದುಲ್ಲೇರು ಅಪಗ ನಾವು ಉಪವಾಸ ಮಂತಿತ್ತಂಡ ಅಪಗ ಅಂತ ನೀರು ಗೆತ್ತೊಂಡ ನಮ್ಮ ಉಪವಾಸದ ಉಪವಾಸ ಟಯರ್ಡ್ ಆದ ಉಪ್ಪದೆ ದಾಳಿಜ್ಜ ಆಹಾರ ಅಂಚದ ನಮ್ಮ ಟಯರ್ಡ್ನೆಸ್ ಕಮ್ಮಿ ಮಾಡ್ಕೊಳ್ಳಿ ವೇದಲೇಡ್ ತುಲೆಂದು ಉಪನಿಷತ್ ಪಂಪುನ ಆಪೋಮಯ ಪ್ರಾಣ ಪ್ರಾಣ ನೀರಿನ ಅವಲಂಬಿಸದುಂಟು ಪ್ರಾಣಶಕ್ತಿ ಅವು ನೀರಿನ ಅವಲಂಬಿಸದು ಅದೇ ಪನೆರಾತ್ ನಂಚದು ನೀರಿಡ್ದು ಎಂಚಿನಾಡಲ ಚಂಡಿ ಮನ್ಪೊಲಿ ತೇವ ಮನ್ಪೊಲಿ ಇಜ್ಜನ್ ಚಂಡಿ ಮನ್ಪೊಲಿ ಜಲ ಮಿಶ್ರಣರ್ದ ಹಿಟ್ಟದ ಮುದ್ದೆನ ತಯಾರಿಸವನು ಅದೇ ಚಪಾತಿ ಮತ ಮನ್ಪೊಲ ಹಿಟ್ಟು ಕಲಪವನ್ನೇ ನೀರು ಪಾಡ್ತದೆ ಅಂಚದ ಬೊಕ್ಕ ಮಣ್ಣದೊಟ್ಟಿಗೆ ನೀರು ಬೆರೆಸಿದ ಕೆಸರನ್ನು ತಯಾರಿಸವನು ಆ ಪುಣ್ಣ ಅಂಚನೆ ಶ್ರೀಮದ್ ಭಾಗವತದ ಸ್ಟಾರ್ಟಿಂಗ್ ಡೇ ಪನ್ನಂಚನೆ ನೀರು ಬೇತೆ ಭೌತಿಕ ದ್ರವ್ಯಲೇನ ಒಂಜಿಗೂಡಿಸನ ಘಟಕಾಂಶವಾದುಂಡು ಅಜತ್ತುಲೆ ನೀರ್ಡ ಒಂಜಿ ಗುಣ ಉಂಡು ಭಾಗವತ ಪನ್ಪುನ 2ನೇ ಸ್ಕಂದ ಐಕೆ ಪನ್ನೊಂದುಲ್ಲೆ ಸ್ಟಾರ್ಟಿಂಗ್ ಡೇ ಪ್ರಭುಪಾದ ದಾದ ಪಂಡ ನೀರ್ದ ಒಂಜಿ ಗುಣ ಇಂಚಿನ ಪಂಡ ಒಟ್ಟು ಸೇರಿಸವನ ಅದೇ ಇಲ್ಲ ಅದೇ ನಮ್ಮ ಪೇರಿಗೆ ನೀರು ಪಾಡ್ದು ಅದೇ ಇನ್ನು ಕ್ವಾಂಟಿಟಿನ್ ಜಾಸ್ತಿ ಮನ್ಪುವ ಒಟ್ಟು ಸೇರಿಸವ ಗುಣ ಒಯ್ಕೊಂಡು ನೀರುಗೊಂಡು ಅಂಚದ ಹಿಟ್ಟನು ಮಾತ ಬೇತೆ ಐನ್ ಮುಲ್ಪ ಪ್ರಭುಪಾದ ಪನ್ನೊಂದುಲ್ಲೆ ಅಂಚದ ನೀರು ಬೇತೆ ಭೌತಿಕ ದ್ರವ್ಯನು ಒಂಜಿಗೂಡಿಸವನ ಘಟಕಾಂಶವಾದುಂಡು ನಮ್ಮ ಮನೆ ಕಟ್ಟನಾಗ ಬಳಕೆ ಮನ್ಪುನ ಇಟ್ಟಿಗೆಲೆಡ್ ನೀರು ಒಂಜಿ ಪ್ರಧಾನ ಘಟಕಾಂಶ ಅದೇ ಇಟ್ಟಿಗೆ ಹಾಪುನ ನೀರು ಪಾಡ್ದು ಇನ್ನು ಮಂತದು ಅಂಚದವು ನಿರ್ಮಾಣ ಹಾಕುದು ಅಂಚದ ತೂ ನೀರು ವಾಯು ಇಡೀ ಭೌತಿಕ ಅಭಿವ್ಯಕ್ತಿದ ವಿನಿಮಯದ ಮೂಲ ದ್ರವ್ಯ ಆದುಂಡು ಆಂಡ ನೀರು ಅತಿ ಮುಖ್ಯವಾಯಿನದು ನೀರು ಮಸ್ತ್ ಇಂಪಾರ್ಟೆಂಟ್ ಅದೇ ಅಂಚದ ನಮ್ಮ ಬ್ರಹ್ಮಾಂಡ ತುಲೆ ನೀರು ಹೈಯೆಸ್ಟ್ ಅದೇ ಓಲ್ಪೊಳ್ಳ ಕಡಲೆ ಅದೇ ನೀರ್ದಾದ ಉಂಡು ಹೈಯೆಸ್ಟ್ ಉಂಡು ಅವೇ ಇದೇ ನಮ್ಮ ಅರ್ಥ ಬಂತು ನೀರು ಮೈನ್ ಅಂತಾರೆ ಅಂಚದು ಬೆಚ್ಚಾಯಿನ ಭೂಮಿದ ಮಿತ್ತು ಕೇವಲ ನೀರಿನ ಹಾಡು ನೆರೆದು
ಹೆಚ್ಚಾಯಿನ ನಮ್ಮ ಉಷ್ಣಲ್ನ ಕಮ್ಮಿ ಮನ್ಪೊಲಿ. ಅಂಚ ನೀರ್ದ ವಿಷಯ ಪನ್ಪೇರು. ನೀರ್ದ ಕೆಲವು ಗುಣನ ಈ ಶ್ಲೋಕ ಪಂಡೇರ್. ನೆಕ್ಸ್ಟ್ ನಮ್ಮ ತೂಕ 44ನೇ ಶ್ಲೋಕ. ಅಂಚದು ಇತ್ತೆ ಮುಲ್ಪ ಪನ್ಪೇರು ಗಂಧ. ಅವೆ ಅಂಚದು ಪಂಡ ಅವೇನ್ ತಿರಿಪದು ಗಂಧದ ವಿಷಯ ಪನ್ಪೇರು, ನೀರ್ದ ವಿಷಯನೇ. ಅಂಚದು ಶ್ಲೋಕ 44. ರಸಮಾತ್ರಾದ್ ವಿಕುರ್ವಾಣ ಅಂಬಸಾದೈವ ಚೋದಿತಾದ್ ಗಂಧಮಾತ್ರಂ ಅಭೂತ್ ತಸ್ಮಾತ್ ಪೃಥ್ವಿ ಪ್ರಾಣಾತು ಗಂಧಘ. ನಾನು 2 ಸಾರಿ ಶ್ಲೋಕ ಪನ್ಪೇವೆ. ಮಾತೆಲ್ಲ ಈ ಶ್ಲೋಕನ್ ಪನ್ನೋಡವೆ ಮಾತೆಲ್ಲ ಪನ್ನೆರಡು ದುಂಬಾರು ಡೈಲಿ ಪನ್ಲೆ ಮಾತೆಲ್ಲ ಕೆಲವರೇ ದಾದಾಪು ಇತ್ತೆ ನಮ್ಮ ಶ್ಲೋಕ ಪನ್ಪುನನೆ ಕ್ಲಾಸ್ ಉಂಡು ಒಂಜಿ ಡೈಲಿ ಶ್ಲೋಕ ಪನ್ಪು ಆಯ್ತು. ಮಾತೆಲ್ಲ ಹ್ಯಾಂಡ್ ರೈಸ್ ಮನ್ಪುಜಾರು, ಕೆಲವರು ಪನ್ಪೇರು, ಕೆಲವರು ಬಂಗಾಪು ಶ್ಲೋಕ ಪನ್ನಿರ ಅತ್ತೆ ತಪ್ಪು ನಾನು ಓಡಿ ಆಪು ನಂಚದು ಹಣ ನೆಟ್ಟು ಮಾತೆರೆಗ್ಲ ಪನೋಲಿ ಮತ್ತೆ ಒಟ್ಟಿಗೆ ಪನ್ಪನ ಅವೇ ಅಂಚತು ಶ್ಲೋಕ ಪನೋಡು. ಪಂಡು ಪಂಡುದೇ ನಮಕ್ ಕಲ್ಪರೆ ಆಪುನೆ. ಅಂಚ ನಮ್ಮ ಆಪುಜಿ ಕಾಪುಜಿ ಪಂಡ ನಮ್ಮ ಪಿರವೆಪ್ಪ ಅವೇ ಅದೇ ಕಲ್ತನಕಲ್ ತುಂಬು ಪೋಪೇರು ಮಾತೆರ್ಲ ತೂಂದು ಅದೇ ಉಪನಿಷತ್ ತಡಕ ಬಾಯಿ ಹಟ್ಟು ಪೋಪೇರು. ದೇವರ್ನ ಕೃಪೆ ಆಪುಂಟು. ಅಂಚ ನಮ್ಮ ದುಂಬುದಿ ಉಂಟು, ನಮ್ಮ ಸ್ಟೆಪ್ ದುಂಬುದಿಂಡ ದೇವರು ನಮಕ್ ಮಸ್ತ್ ಹೆಲ್ಪ್ ಉಂಟು. ಅದೇ ನಮ್ಮ ಒಂಜಿ ಸ್ಟೆಪ್ ದಿಂದ ದೇವ್ರ 10 ಸ್ಟೆಪ್ ನಾವು ಬರ್ತಾವರಿಗೆ ದೇರ್ತದ. ನಮ್ಮ ದೀವಡತ್ತೆ ಅಧ್ಯಾತ್ಮ ಪಂಡಂಚ ಅವೇ ದೇವರು ಯಾಪಲ್ಲ ನಮ್ಮೊಟ್ಟಿಗೆ ಉಂಟು. ಗೀತಡ್ಲ ಕೃಷ್ಣ ಪನ್ಪರತೆ ಏ ಯಥಾಮಾಂ ಪ್ರಪದ್ಯಂತೆ ತಾಂಸ್ ತೈವ ಭಜಾಮ್ಯಹಂ. ಎಂಕಿಂಚ ಶರಣಾಗತಿ ಅಪಾರ್ತು ಅಂಚನಿಕ ಅನುಗ್ರಹ ಮನ್ಪೇರು. ಅವೇ ದೇವರಿಗೆ ಮಾತೆಲ್ಲ ಎಡ್ಡೆ ಆವಡುನು ಎಲ್ಲ ಹಾಲಾವಡುನಿ ದೇವರ ಮಾತೆಲ್ಲ ಎಡ್ಡೆ ಮನ್ಪೇರು. ಅದೇ ನಮ್ಮ ಪುರಾ ಬೊರ್ಚಂದನ ಉಂಡು ಸುಮಾರು ಜನ್ಮ ಜನ್ಮದ ಅನರ್ಥ ಇನ್ನು ಪುರ ದೆಪ್ಪೋಡು ಅದೇ ಆ ದೇವರ ನಡೆ ಪೋಂಡ ನಮ್ಮ ಶುದ್ಧ ಆವಡತೆ. ಈ ಬೊರ್ಚಂದನ ದುರ್ಗುಣ ಪತ್ತೊಂದು ದೇವರ ನಡೆ ಪಾರಪ್ಪ ಎಲ್ಲರೂ ಪನ್ವೇರು ಎಂಚಲ ನಡಪು ಅಕ್ಲಿಗೆ ಶಾಸ್ತ್ರ ಸರಿಯಾದ ಅರ್ಥನೇ ಆಗ್ತದೆ. ಅಕ್ಲಿಗೆ ಟೈಮ್ ತಾಗುಂಡು ಬಹುನಾಂ ಜನ್ಮನಾಮಂತೆ ಸುಮಾರು ಜನ್ಮ ತಾಗುಂಡು. ಕೆಲವರು ಅಂಚ ಬಂತು ಆತು ದಾಯಿ ನಮ್ಮನ್ನು ಬಂತು ಮೇಲ್ ಮೇಲ್ದು ಬಂತು ನಾ ಅಂಚ ಬಂತು ನಾನು ಅಕ್ಲಿಗೆ ವಿಷಯ ಗೊತ್ತು. ಅದೇ ದೇವೇರ್ ನಾಡೆ ಪೋಂಡ ನಮ್ಮ ಶುದ್ಧ. ಅದೇ ಈ ಬೊರ್ಚಂದನ ಗುಣ ಪತ್ತು ನಮ್ಮ ಇಂಚ ಐಕಿ ಭೌತಿಕ ಜಗತ್ತು ಭೌತಿಕ ಜಗತ್ತು ಪುರಾ ದುರ್ಗುಣರ್ದು ಕೂಡ್ನ. ಅದೇ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಇಂಚಿನ ನಮ್ಮ ಸಮಾಜ ಇಂಚಿನನೇ ಜನಕ್ಕೆ ಭಗವಂತ ಪನ್ಪುರಿ ಇದೆ ಮತ್ತೆ ಬುಡ್ಲ ಅರ್ಜುನ. ಅದೇ ಅರ್ಜುನನ ಮುಖಾಂತರ ನಮಕ್ ಪನ್ಪುನೆ ಈ ಶುದ್ಧ ಅದೇ ಭಕ್ತರ ಸಂಘ ಬಂತು. ಅದೇ ಕಲ್ಪುಲ ಎನ್ನ ಬಗ್ಗೆ ತೆರಿಯೋಲ್ಲ ಎನ್ನ ನಾಮಸ್ಮರಣೆ ಮನ್ಪುಲ ಎನ್ನಾಡೆ ಬೆಲ್ಲ ಅವೇನ್ ದೇವ್ರ ಪನ್ಪುರೆ ಸಂಸಾರ ಯಾವು ಇನ್ನೊಂದು ಪುದರ್ಗ ಮಾತ್ರ ಎಟ್ಟು ಪುದರ್ಗ ಮಾತ್ರ ಗರುಡ ಪುರಾಣ ಬಂತು ಉದರ್ಗ ಮಾತ್ರ ಸಂಸಾರ ಒಂದು ಉಪ್ಪುನ ಪುರ ನಿಸ್ಸಾರವಾಗಿ ಅವೇ ಭಾರಿ ಕಷ್ಟ ಉಂಟು ಈ ಭೌತಿಕ ಜಗತ್ತು ಗೊತ್ತಾಪು ಕೆಲವರ ಎಕ್ಸ್ಪೀರಿಯನ್ಸ್ ಮಂದೆ ಈ ವಿಷಯ ನಂದೆಪ್ಪ ಬುರ್ಚಿ ಈ ನಾನ ಮುಲ್ಪ ಕೊಟ್ಟದು ಬರ್ಪುರ ಕೆಲಸ ಅಯ್ಯೋ ಒಂಜಾರ್ ಅಡ್ಡ ತಾಪತ್ರೆ ಅದು ದೇವರು ನಮ್ಮ ಎಡ್ಡೆಗೆ ಬಂದ್ಪಂದು ಬುರ್ಚಿ ಒಂತ ಟೈಮ್ ಅಣ್ಣ ನಮ್ಮ ಟಾಲರೇಟ್ ಮನ್ಪೋಡು ಅದು ಹೊರಣ್ಣೆ ಇನಿ ಮಂತೊಟ್ಟಿಗೆ ಎಲ್ಲೇನೆ ಅನ್ಪೋವೇನು ಅದು ಅವಾಗ ಜೀವನ ಕೊಡ್ತೇವೆ. ಅದೇ ಇತ್ತ ಟೈಮ್ ಉಂಟು ಅಂತ ಟೈಮ್ ನಾವು ಕಷ್ಟ ಆಪುದು ಅದೇ ನಮ್ಮ ಇದನ್ ಪುರ ನಮ್ಮ ತಾಳ್ಮೆ ಬಂದು ಮುಂಚೆ ಮಂತಂಡ ನಮ್ಮ ಗ್ಯಾರಂಟಿ ಇಂದುವೇ ಲಾಸ್ಟ್ ಜನ್ಮ ದೇವ್ರು ಬಂದ್ಪಾರ ಇಂದುವೇ ಲಾಸ್ಟ್ ಟೈಮ್ ನೆಟ್ಟೆ ಎನ್ನಡೆ ಬತ್ತು ಬಿಡ್ಪ ಎನ್ನ ಕೃಪೆ ಇತ್ತು. ಅದೇ ದೇವರು ನಮ್ಮನ್ನು ಶುದ್ಧ ಮಾಡ್ತಾರೆ ನಮ ಇಚ್ಛೆ ಮನ್ಪೋಡ ಅದೇ ಇಂಕ ಶುದ್ಧ ಆವಡ ಇಂಕ ತೆರಿಯೋಡು ಭಗವಂತ ಇಂಕ ದಾಲ ಗೊತ್ತು ಜ್ಞಾನ ಅಜ್ಞಾನ ಅಂಚ ದೇವರಡ ನಮ್ಮ
ಸರೆಂಡರ್ ಆಂಡ ದೇವರು ಖುಷಿಯಾದ ನಮಗ ಬೇಗ ನಮ್ಮನ್ನು ಮಿತ್ತು ಕನಪರು ಅವೇ ದೇವರೇ ಮನ್ಪೋಡು ಅದೇ ದಾಸರೆಲ್ಲ ತುಲೆ ಕಲ್ಪರ್ ನಮಕ್ ಅದೇ ಯಾನು ಕೆಲವರು ನಂಚ ಮಂಡಿದ ಯಾನು ಉಪವಾಸ ಮನ್ಪೆ ಯಾನು ಜಪ ಮನ್ಪೆ ಯಾನು ಕ್ಲಾಸ್ ಕೇಂದ್ರ ಅರ್ಥ ಮಂತರು ಅದೇ ಅಹಂಕಾರ ಕುಳಿದುಪ್ಪಿನ ಅಹಂಕಾರನ್ ಬಿಡೋಡು ದೇವರಿಗೆ ಅವು ಅಂಚಿನ ಭಕ್ತರ ಇಷ್ಟ ಇದು ಅಹಂಕಾರನ್ ಬಿಡ್ದು ಸಂಪೂರ್ಣ ಭಗವಂತ ಅನ್ ದಾಲಾತ್ ಅದೇ ಕನಕದಾಸರು ಪನ್ಪೇರು ಕಾಮ ಕ್ರೋಧ ಬಿಡಿಸಿ ಎನ್ನ ನಾಮ ಜಿವ್ವೆಯೊಳಗೆ ಇರಿಸು ಶ್ರೀಮದಾನುಭಾವ ದಾಮೋದರ ಭಗವಂತ ಹೀರೆ ಬಿಡ್ಪ ಎಂಡಾ ಶಕ್ತಿ ಅದೇ ಅಂಚದ ದೇವರೇ ನಮ್ಮನ್ನು ಶುದ್ಧ ಮಾಡ್ತಾರೆ ಅಂಚಿನ ಭಾವ ನಮ್ಮ ದೇವರನ್ನ ಆಶ್ರಯಕ್ಕೆ ತೊಂಡ ದೇವರ ನಮ್ಮನ್ನು ಬೇಗ ಪ್ಯೂರಿಫೈ ಮಾಡಿ ಅಹಂಕಾರ ದೇವರಿಗೆ ಅಹಂಕಾರ ಇಷ್ಟ ಆಗ್ತದೆ ಭಗವದ್ಗೀತೆಡ್ಲ ಬರ್ಪುಂಡು ಉದ್ಧವ ಗೀತೆಡ್ಲ ಬರ್ಪುಂಡು ಬೇತೆ ಬೇತೆ ಜಾಗದ ಶಾಸ್ತ್ರ ಬರ್ಪುಂಡು ಅಮಾನಿತ್ವಂ ಅಧಂಬಿತ್ವಂ ನಮ್ರತೆ ಅಹಂಕಾರ ಇಜ್ಜಂದ ಇಕ್ಕುನ ಭಕ್ತರು ದೇವರಿಗೆ ಮಸ್ತ್ ಇಷ್ಟ ಆಗ್ತದೆ ಅದೇ ನಮ್ರತೆ ಇಂಚ ಬರ್ಪುಂಡು ಅಂಚಿನ ಬರ್ಪುಂಡ ವಿದ್ಯೆರ್ದು ಬರ್ಪುಂಡತೆ ನಿಜವಾಯಿನ ವಿದ್ಯೆ ಕಲ್ತಂಡ ನಮಗ್ ಗೊತ್ತಾಗ್ಪುಂಡು ನಮ್ಮ ದಾಲ ಅಂತ ನಿಜವಾಯಿನ ಸತ್ಯ ನಮಗ್ ಗೊತ್ತಾ ಅಂಚದು ಈ ಶ್ಲೋಕ ರಡ್ಡು ಸರಿ ಪನ್ಪೆ ఒక ನಮ್ಮ ಮಾತೆಲ್ಲ ರಿಪೀಟ್ ಮಾಡ್ಬೇಕು ಅಂಚದು ಒಟ್ಟಿಗೆ ಅಲ್ಲ ಮಾತೆಲ್ಲ ಪನ್ನೋಡವೆ ಖಂಡಿತ ಫಸ್ಟ್ ಬಂತೆ ಬಂಗವ ಪಣ್ಣಗ ತಪ್ಪು ನಮ್ಮ ಪ್ರಯತ್ನ ನಮ್ಮ ಮನ್ಪೋದು ಅದೇ ನಮ್ಮ ಪ್ರಯತ್ನನೇ ಮಂತಿಜಿಂಡ ಅದೇ ನಮ್ಮ ಎಂಚ ನಿಂತು ಅದೇ ಪ್ರಯತ್ನ ಮಂತನಗಳು ಬರ್ತಾ ಇರ್ತಲೆ ಗೊತ್ತಾಗ್ತದೆ ಸಂಡೆ ಅದೇ ಕೋಡೆ ಗೊತ್ತಾಗ್ತದೆ ಅದೇ ಏರಿಯತ್ತು ಕಲ್ಪೇರು ಇಂಚ ಮನ್ಪೇರು ಅದೇ ಗೊತ್ತಾಗ್ತದೆ ಅನುಗ್ರಹ ಮನ್ಪೇರು ದೇವರು ಪೂರ ಅರ್ಥ ಮನ್ಪವ ನಮ್ಮ ಅವೇ ಕೋಡೆಲ್ಲ ಒಂಜಿ ಶ್ಲೋಕ ಜೋಕ್ಲಿಗು ಈ ನೆಟ್ ಪನ್ಪೇರು ಇಟ್ಟು ಬಂಡ ಹಿತೋಪದೇಶ ಅಂಚದು ಇತ್ತೆ ಬಾರಿ ಎಡ್ಡೆ ಎಕ್ಸಾಂಪಲ್ ಬರ್ಬೋದು ಇತ್ತೆ ಒಂಜಿ ಕೆಲಸ ಆವಂಡ ಪ್ರಯತ್ನ ಇಜ್ಜಂದ ಖಾಲಿ ಯಾನು ಯೋಚನೆ ಮನ್ಪೆ ಹೆಂಗ ಪೊರ್ಲುಡ್ ಶ್ಲೋಕ ಪನೋಡು ಅದೇ ಸಂಡೆ ಪೊರ್ಲುಡ್ ಶ್ಲೋಕ ಪನೋಡು ಯಾನ್ ಖಾಲಿ ಮನಸ್ಸುಡು ಎನ್ನಡ ವಾಪಸ್ ಅದೇ ಅದಕ್ಕೋಸ್ಕರ ಏನು ಪ್ರಯತ್ನಲ ಬರೋಡು ಏನು ಪ್ರಾಕ್ಟೀಸ್ಲ ಮನ್ಪೋಡು ಅದೇ ಅಂಚಾಡ ಹಾಕೊಂಡು ಅವೇ ಎಕ್ಸಾಂಪಲ್ ಕೊರ್ಪೇರು ಹಿತೋಪದೇಶ te ಸಿಂಹ ಯಾನ ಕಾಡದ ರಾಜೆ ಪಂಡದ ಕುಳ್ಳುಂಡ ಐತ ಬಾಯಿಗೆ ಆಹಾರ ಬತ್ತು ಪೂರುಚಿ ಆಹಾರ ತಿಕ್ಕೊಂಡು ಐಕ ಬೇಟೆ ಆಡುದು ಐತ ಕರ್ಮ ಐಕ ಬಂದು ಅಂಚನೆ ನಹಿ ಸುಪ್ತಸ್ಯ ಸಿಂಹಸ್ಯ ಪ್ರವಿಶಂತಿ ಮುಖೇ ಮೃಗಃ ಸಿಂಹ ಕಾಡ್ದ ರಾಜ ಅದು ಹಂಡಲ ಐತ ಕರ್ತವ್ಯ ಮನ್ಪೋಡು ಐಕ ಬೇಟೆ ಆಡೋಡು ಅಂಚಾನೆ ಐಕ ಆಹಾರ ತಿಕ್ ಅದೇ ಕುಲ್ಲು ನಾಡೆ ಐಕ ಆಹಾರ ಬರ್ಪೂಜಿ ಅವೇ ತರ ನಮ್ಮ ಮಕ್ಕಳಂಚನೆ ನಮ್ಮ ದುಂಬರೋಡತೆ ನಮ್ಮ ಪ್ರಯತ್ನ ಅದೇ ನಮ್ಮ ಶಕ್ತಿಗೆ ಅನುಸಾರವಾದ ಅದೇ ಹೆಂಗಿತ್ತು ದೇವರು ನಮ್ಗೆ ಮಾತ್ರ ಶಕ್ತಿ ಕೊಡ್ತಾರೆ ಯಾರಿಗೆಲ್ಲ ಶಕ್ತಿ ಕೊಡ್ತಿದ್ದಾರೆ ಐಕ ತಕ್ಕ ನಮ್ಮ ಪ್ರಯತ್ನ ಮಾಡ್ತಾರೆ ಅದೇ ನಮ್ಮ ಪ್ರಯತ್ನ ಅಂತ ಉಪಯೋಗ ದೇವರ ನೀತು ಮೆಹನತ್ ಬರುತ್ತೆ ಮತ್ತೆ ಅಂಚದ ಈ ಶ್ಲೋಕ ನಡ್ಡು ಸರಿ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ರಸಮಾತ್ರಾತ್ ವಿಕುರ್ವಣ ಅಂಭಸಾದೈವ ಚೋದಿತಾತ್ ಗಂಧಮಾತ್ರಂ ಅಭೂತ್ ತಸ್ಮಾತ್ ಪೃಥ್ವಿ ಪ್ರಾಣಾತು ಗಂಧಗ ರಸಮಾತ್ರಾದ್ವಿಕುರ್ವಣಾತ್ ಅಂಬಸಾದೈವ ಚೋದಿತಾತ್ ಗಂಧಮಾತ್ರಂ ಅಭೂತ್ ತಸ್ಮಾತ್ ಪೃಥ್ವಿಗ್ರಾಣಾಸ್ತು ಗಂಧಗ ಮಾತೆಲ್ಲ ಶ್ಲೋಕ ಪಲ್ಲವೆ ಹರೇ ಕೃಷ್ಣ ಅಂಬಸೋದೈವ ಚೋದಿತಾತ್
रसमात्राद्विकुर्वणात् अंभसादैव चोदितात् गन्धमात्रम् अभूत् तस्मात् पृथ्वीघ्राणस्तु गन्धगा रसमात्रात् ರಸ ಪನ್ಪುನ ಸೂಕ್ಷ್ಮ ತತ್ವರ್ದ ವಿಕುರ್ವಣಾತ್ ಪರಿಣಾಮನ್ ಹೊಂದೋ ನಿಪುಣ ಅಂಬಸ ನೀರಿರ್ದ ದೈವ ಚೋದಿತ ಉತ್ಕೃಷ್ಟವಾಯಿನ ವ್ಯವಸ್ಥೆ ಇರ್ದ ಗಂಧ ಮಾತ್ರಂ ಗಂಧ ಪನ್ಪುನ ಸೂಕ್ಷ್ಮ ತತ್ವ ಅಭೂತ್ ಉಂಡಾಂಡ್ ತಸ್ಮಾತ್ ಐರ್ದ ಪೃಥ್ವಿ ಭೂಮಿ ಘ್ರಾಣ ಘ್ರಾಣ ಇಂದ್ರಿಯ ಪಂಡ ಪರಿಮಳ ತುಪ್ಪನೇಂದ್ರಿಯ ಘ್ರಾಣೇಂದ್ರಿಯ ನಿಜವಾದ್ಲಾ ತೂ ನಿಜವಾದ್ಲಾ ಗಂಧಗ ವಾಸನೆನ ಗ್ರಹಿಸವನ ಅಂಚಿನ ಅಂಚದ ಮುಲ್ಪ ಪನೊಂದುಲೆ ಕಪಿಲ ಭಗವಂತ ಪೂರಾ ದೇವೇರ ಇಚ್ಚೇರ ಪೂರಾ ಅಂಚದ ಅಂಶೋಲೆಂಚ ಸೃಷ್ಟಿ ಆಣಲ್ ಪೂರ ಪನೊಂದು ಪೋಪೇರು ಅಬೇ ಸ್ವಲ್ಪ ಮೈನ ವಿಷಯ 33ನೇ ಶ್ಲೋಕದ 41ನೇ ಶ್ಲೋಕ ಮುಟ್ಟ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಈ 5 ಮೂಲಾಂಶದ ಬಗ್ಗೆ ತಿರುಪಾರ ಆಯ್ತ ಗುಣ ಮೈನ್ ಅದು ಪಡೆದುಕೊಳ್ತವೆ ಈ ಅಧ್ಯಾಯ ಅಲ್ಲ ಅಧ್ಯಾಯ ಸುಮಾರು 22 ಶ್ಲೋಕ ನೆಟ್ ಅಂಚದ ನೆಕ್ಸ್ಟ್ ತುಲೆ ಮುಲ್ಪದಾದ ಪನೊಂದುಲೆರು ದೈವ ಪ್ರೇರಣೆ ನಂಚೆನೆ ಪಣ ದೇವರನ್ನ ಇಚ್ಛದ ಅಂಚೆನೆ ರಸಾನುಭವದೊಟ್ಟಿಗೆ ನೀರದ ಪರಸ್ಪರ ಕ್ರಿಯೆಡ್ದು ಸೂಕ್ಷ್ಮ ದ್ರವ್ಯವಾಯಿನ ಗಂಧ ವಿಕಾಸನಗೊಳ್ಳುಂಡು ನೀರದ ಪರಸ್ಪರ ಕ್ರಿಯೆಡ್ದು ಸೂಕ್ಷ್ಮ ದ್ರವ್ಯವಾಯಿನ ಗಂಧ ವಿಕಾಸ ಆಪುಂಡಿಗೆ ಐದು ಪೃಥ್ವಿ ಪಂಡ ಭೂಮಿ ಮಣ್ಣು ದೆಂಚಿನ ಪಂಪ ಬೊಕ್ಕ ಘ್ರಾಣೇಂದ್ರಿಯ ವ್ಯಕ್ತ ಆಪುಣು ಘ್ರಾಣೇಂದ್ರಿಯ ಪಂಡ ವಾಸನೆ ತೂಪುನ ಇಂದ್ರಿಯ ಮೂಗು ಆ ಮೂಲಕ ನಮ್ಮ ಪೃಥ್ವಿದ ಗಂಧನ ಸುಮಾರು ಬಗೆಟ್ ಅನುಭವಿಸವ ಏನ್ ಪನ್ಪೇರು ಅಂಚದ ನೆಕ್ಸ್ಟ್ ನಮ್ಮ ತುಕ ಶ್ಲೋಕ 45 ನೆಕ್ಸ್ಟ್ ಆದ ಪನ್ಪೇರು ಅವೇ ಅಂಚದ ಪೂರ ಒಂದೊಂದು ಲಕ್ಷಣ ಮುಲ್ಪ ತಿರುಪಾಂಬರು ಆಯ್ತ ಕಂಟಿನ್ಯೂಷನ್ ಅಂಚದ ಶ್ಲೋಕ 45 कराम्भपूति सौरभ्य शांत उग्र आम्ल आदिभिः पृथक् द्रव्य अवयवा वैषम्यात् गंध एका विभिद्यते ನನ್ನ 2 ಸರಿ ಶ್ಲೋಕ ಪಂಪವೆ ಬಕ ಮಾತೆಲ್ಲ ಒಂದೊಂದು ಶ್ಲೋಕನ ರಿಪೀಟ್ ಮನ್ಪುಗ ಪಡ ಭಾಗವತಂ ಎತ್ತೊಂದು ಶ್ರೇಷ್ಠ ಅಂತ ಲಾಸ್ಟ್ ಭಾಗವತ ಉಂಡತೆ ನಮ್ಮ ಕೇಂದ್ರ ಯಾವುದೇ ನಮ್ಮ ಉದ್ಧಾರ ಆಗೋದು ಕಲಿಯುಗಡ ಬೇರೆ ಪುರಾಣ ಭಾರಿ ಸ್ಪಷ್ಟವಾದ ಬಂತ ಕಲಿಯುಗಡ ಭಾಗವತ ಒಂಜಿ ಕೇಂದ್ರ ಯಾವುದೇ ದೇವರೇನ್ ಪ್ರಾಪ್ತ ಬಂತ ಈಗ ಭಾಗವತಂ ಭಗವದ್ಗೀತಾ ನಮಕ್ ಮಸ್ತ್ ಇಂಪಾರ್ಟೆಂಟ್ ಭಗವದ್ಗೀತಾ ನಮಕ್ ಅವು ಆಧ್ಯಾತ್ಮಿಕ ಜೀವನದ ABCD ಕಲ್ಪನೆ ಬೇಸಿಕ್ ವಿಷಯ ಅದೇ ಅವು ಕಲ್ಪನೆ ಭಾಗವತಂಗೆ ಎಂಟ್ರೈರ್ ಆಗ್ತದೆ ಅದೇ ಆತ್ಮ ಇಂಚಿನದೇ ಗೊತ್ತಿಜ್ಜಿ ಆತ್ಮದ ವಿಷಯ ನಮ್ಮ ಇಂಚ ಭಾಗವತಂ ಅರ್ಥ ಬಂತಂದು ಭಾಗವತಂ ಬಿಡು ಆತ್ಮದ ಬಗ್ಗೆ ಚರ್ಚೆ ಇಜ್ಜಿ ಭಗವದ್ಗೀತೆ ಕಲ್ದಾಗ್ಲೇ ಭಾಗವತಂ ಕಲ್ಪನೆ ಬರ್ತದೆ ಅದೇ ಅದಕ್ಕೋಸ್ಕರ ಈ 2 ಗ್ರಂಥ ಮಸ್ತ್ ಇಂಪಾರ್ಟೆಂಟ್ ಕಲಿಯುಗ ಬೇತವು ನಮ್ಮ ಕನ್ಫ್ಯೂಷನ್ ಆವಡಿಜ್ಜಿ ದಾಯಪಡ ಪುರಾಣ ಪಾಕ ಉಂಡು ಅದೇ ತುಯರ ಪೋಣದ್ದು ಹಾಕುದು ಎಂಚಿನ ಪುದರ್ಲ ಬರ್ಪುದು ಕೆಲವು ಸುಮಾರು ತಾಂಬ ಪುರಾಣ ಕಾಲಿಕ ಪುರಾಣ ಆದಿತ್ಯ ಪುರಾಣ ಮತ್ತ ಕೆಲವರು ಪುದರಿಗೆ ಎಂದುಪ್ಪಾರು ಸುಮಾರು ಅಂಚದ್ ಐನ್ ಮತ್ತ ಕಲಿಯುಗಡು ಓದೊಂದು ಕುಲ್ಲೆರ್ ಹಾಕುದು ನಮಕ್ ಅದೇ ದಾಯಪಂತ್ರ
ಅನೇಕ ಶಾಸ್ತ್ರಂ ಬಹು ವೇದಿತವ್ಯಂ. ಶಾಸ್ತ್ರ ಸುಮಾರು ಉಂಡು. ಅಂಚದ ಅಂಡ ಐಕ್ ಬೇತೆ ಬೇತೆ ಐತ ಅರ್ಥ ಉಂಡು, ಐಕ್ ಬೇತೆ ಬೇತೆ ಆಚಾರ್ಯರ್ನಕ ಟೀಕ ಬರೀತೇರು. ಅಲ್ಪಶ್ಚ ಕಾಲ, ಟೈಮ್ ಎಲ್ಲ ಮಸ್ತ್ ಕಮ್ಮಿ ಕಲಿಯುಗದ. ಅದೇ ಅನೇಕ ಶಾಸ್ತ್ರಂ ಬಹುವೇದಿತವ್ಯಂ ಅಲ್ಪಶ್ಚ ಕಾಲ ಬಹವಶ್ಚ ವಿಘ್ನ. ವಿಘ್ನ ಮಸ್ತ್ ಉಂಡತೆ ಓದರೆ ಕೂಡ ಮಂಡೆ ಓಡಿ ಇಡಬೇಕು. ಅದೇ ಉಲ್ಪಿದ ಭಾಗವತಂ ಕ್ಲಾಸ್ ಕೊಂಡು 25 ದಿಕ್ಕು ಮಂಡೆ ಬೈಲ್ತದ. ಅದೇ ಅಂಚದು ಅಲ್ಪಶ್ಚ ಕಾಲ, ಟೈಮ್ ಎಲ್ಲ ಕಮ್ಮಿ ಉಂಡತೆ. ಬಹವಶ್ಚ ವಿಘ್ನ ಮನಸ್ತ ಮಸ್ತ್ ಲೈಕೋಸ್ಕರ ಭಾಗವತ ಒಪ್ಪುದು. ಮತ್ತೆ ನೆಟ್ ಪೂರ ವಿಷಯ ನಮ್ಮ ಪಂಡ ಭಾಗವತಂ ಈತು ಸಿಸ್ಟಮ್ಯಾಟಿಕ್ ಪಂಡ पण ಈತೊಂಜಿ ಸಿಸ್ಟಮ್ಯಾಟಿಕ್ ಉಂಡದೆ ಬೇತೆ ವಾ ಪುರಾಣ ತಿಕ್ಕುದು ಗ್ರಾಜುಲಿ ಬಾರಿ ಸಿಸ್ಟಮ್ಯಾಟಿಕ್ ಅದಾಯ ಪಂಡ ವೇದವ್ಯಾಸರು ಪಂಡ ಅರ್ನ ಪರಿಪಕ್ವ ಮನಸ್ಥಿತಿ ಆ ರಚನೆ ಮಂತಿನ ಗ್ರಂಥ ಭಾಗವತಂ. ಬಾಕಿ ಪೂರ ರಚನೆ ಮಂದಿತ್ತೆ ಅಂಡ್ ಅವು ರಚನೆ ಮಂತ್ಲ ಆರೆಗೊಂಡಚೆ ತೃಪ್ತಿ ತಿಕ್ಕಿಚಿ ಅಂಚ ನಮ್ಮ ಬೇತೆ ಏತ್ ಶಾಸ್ತ್ರ ಓದಾಡು ಪೂರ ಓದಾಡು ಅವು ಏತ್ ನೆಟಗೆ ಭಾಗವತ ಓದು ನೆಟ ಮಾತ್ರ ಇದೆ. ಬೊಕ್ಕ ಹಾಕ್ಲಿ ಬೇತೆ ಒಲ ಕಂಡು ತೋಜಿಗ ಭಾಗವತ ತಿಕ್ಕಣ ಅರಿ ಪೊಲುದ ವಿಚಾರ ಭಾಗವತದ ಬರ್ಕೊಂಡು ಅವೇ ತುಲೆ ಈ ನಮ್ಮ ತೂಪ ಜನ್ಮಾದ್ಯಸ್ಯ ಫಸ್ಟ್ ಶ್ಲೋಕ ಒಂಜಿ ಶ್ಲೋಕದ ವಿವರಣೆ ಸುಮಾರು 3ನೇ ಸ್ಕಂದರದ ಬತ್ತನ ಅವು ಹೆಡ್ಲೈನ್ ಭಾಗವತದ ಹೆಡ್ಲೈನ್ ಅವೇ ಹೆಡ್ಲೈನ್ಸ್ ಅವೇ 3ನೇ ಸ್ಕಂದರದ 16ನೇ ಸ್ಕಂದ ಮುಟ್ಟ ಆ ವಿಚಾರಣೆ ತಿರುಪ ರಡ್ಡು ಸ್ಕಂದ ಒಂಜಿನ 2ನೇ ಸ್ಕಂದ ಅವು ಇಂಟ್ರಡಕ್ಷನ್ ಜಸ್ಟ್ ಪರಿಚಯ ಪಂಪುನು. ಅದೇ ನಾವು ಸ್ಟಾರ್ಟಿಂಗ್ ತೋಂಡಲ್ಲ ನಿಜವಾದ ಭಾಗವತ ಸ್ಟಾರ್ಟ್ ಆಪನೆ 3ನೇ ಸ್ಕಂದ ಅಡ್ತೆ ವಿದುರ ಮೈತ್ರೇಯರ್ನ ಸಂಭಾಷಣೆ. ಅಂಚೆಲೆ 2ನೇ ಸ್ಕಂದಲ ಇಂಟ್ರಡಕ್ಷನ್. ಅದೇ ಅಂಚದ ಒಂಜಿನೇದಂತೂ ನಮ್ಮ ಹೈಯೆಸ್ಟ್ ಮಹಾಭಾರತದ ಕಥೆ ತುಪ್ಪ 7ನೇ ಅಧ್ಯಾಯ 8ನೇ ಅಧ್ಯಾಯ 1ನೇ ಅಧ್ಯಾಯ 10 11 16 13 14 15 ಆಲ್ಮೋಸ್ಟ್ ಪೂರಲ್ಲ. ಅದೇ ತುಲೆ ಒಂಜಿನೇ ಸ್ಕಂದಡ್ 7ನೇ ಅಧ್ಯಾಯ ಮಹಾಭಾರತ ಕಥೆ ಪನ್ನೆರ ಸ್ಟಾರ್ಟ್ ಮಾಡ್ತಾರೆ. ಮುಲ್ಪಡ್ದು ಅಶ್ವತ್ಥಾಮ ದ್ರೌಪದಿನ 5 ಜೋಕ್ಲೆನ್ ಕೇಳ್ಪೋದು ಜೆತ್ತನ. ಆಕ್ಚುಲಿ ಅವ್ರು ಪಾಂಡವರ ಜೆತ್ತಿತ್ತು ಮಹಾಭಾರತ ಪಂಪ ಆಣ ಕೃಷ್ಣ ಪೂರ ಗೊತ್ತಿಲ್ಲ. ಕೃಷ್ಣ आणि ಪಾಂಡವರನ್ ಬೇತೆ ಜಾಗ ಜಪ್ಪುತ್ತ ಅಲ್ಪ ಪಾಂಡವರನ ಜೋಕ್ಲ 5 ಜನ ಉಪ ಪಾಂಡವರು ಜೆತ್ತಿತ್ತು. ದುರ್ಯೋಧನ ಅಕ್ಕನ ತರೇನು ಅನ್ನುವಂಥದ್ದು ಪಂಡ ಅರ್ನ ನೂಲ್ಲೇರತ್ತ ಫ್ರೆಂಡ್ ಏರು ದುರ್ಯೋಧನ ಅಶ್ವತ್ಥಾಮ ಅಂಚದ ಅರೆ ಕೊಣದು ಅರೆನ್ ಖುಷಿ ಮನ್ಪೋಡು ಹಣಂಬೇರು ತರೆ ಪತ್ತೊಂದು ಪೋಪನೆ ಪಾಂಡವರನ ಜೋಕೋನು ಅರ ಚೂರ್ಲಂದು ವಾಪಸ್ ಬಾರಿ ಕೋಪ ಬರ್ಪುಡರೆ ಅಂಚದ ಅಲ್ಪರ್ದ ಸ್ಟಾರ್ಟ್ ಆಪುನು. ಅದೇ ಅಂಚದು ಬಾರಿ ಬೇಜಾರ್ ಆಪುನು ಬೊಕ್ಕ ಅಧ್ಯಾಯ ನಮ್ಮ ಕಲ್ಪ ಅರ್ಜುನ ಪನ್ಪೇರು ದ್ರೌಪದಿಗೆ ಬೇಜಾರ್ ಮನ್ಪೋಚಿ ಬಲಿಪೋಚಿ ಏರು ನಿನ್ನ ಜೋಕುಲ್ನ ಕೆರ್ತೆರ ఆయన తరేని పత్తుంది అన్నకు కనత దీప్ ఈ ఆయన తరెత్త మిత్తుంటుంది మీలాన్ ಐಕ ಅರ್ಜುನಲ ಕೃಷ್ಣಲ ಪಿದಾಡ್ ಬೇರು ಅದೇ ಪಿದಾಡ್ನ ತೂದು ಅಶ್ವತ್ಥಾಮ ಬಲೆಪನೆ ಸ್ಟಾರ್ಟ್ ಮಾಡ್ತು ಅವಳೆ ಕುದುರೆ ಇತ್ತನು ಆ ಕುದುರೆಗೆ ನೀರ್ಲ ಬರ್ಪದ ಇಜ್ಜ ಸೀದ ಪತ್ತೊಂದು ಪೋಪೇರು ಅವು ಅಂತೆ ದೂರ ಬಲಿಕೊಂಡು ಬೊಕ್ಕ ಅವಲೇ ಉಂಟು ಬೊಕ್ಕ ಅಶ್ವತ್ಥಾಮ ದಾದ ಮನ್ಪುಡು ತೋಜಿ ಐಕ ಬ್ರಹ್ಮಾಸ್ತ್ರ ಪ್ರಯೋಗ ಮಾಡ್ತಾರೆ. ಬ್ರಹ್ಮಾಸ್ತ್ರ ಬುಡ್ತೇರು ಐನು ಪಿರದೆತ್ತೋನೆರೆ ಅಶ್ವತ್ಥಾಮ ಗೊತ್ತು ಐಕ್ ಕೂಡ ಅರ್ಜುನ ಕೃಷ್ಣ ಪನ್ನೇರ್ದವ್ರ ಕೂಡ ಅರ್ಜುನ ದಾದ ಒಂದೊಂದೇ ಗೊತ್ತಾವು ಅರ್ಜುನ ಪನ್ಪೇರು ಅರ್ಜುನ ಕೃಷ್ಣ ಪನ್ಪೇರು ಅವು ಅಶ್ವತ್ಥಾಮ ಬ್ರಹ್ಮಾಸ್ತ್ರ ಪ್ರಯೋಗ ಬಂದೇರು ಅಂಚದ ಐನಿ ದಾದ ಅನ್ಪೋಡು ಪಿರ ಗೊತ್ತೋನೇರೆ ಈ ಕೂಡೊಂಜಿ ಬ್ರಹ್ಮಾಸ್ತ್ರ ಬುಡೋಡು ಐ ಕೃಷ್ಣ ಬ್ರಹ್ಮಾಸ್ತ್ರ ಅರ್ಜುನ ಬ್ರಹ್ಮಾಸ್ತ್ರ ಬುಡ್ದು ಐನು ಪಿರ ಗೆತ್ತೊಂಬರು ಕಾಂಟ್ರಾಕ್ಟ್ ವಿಡ್ರಾ ಮನ್ಪೇರು ಕೂಡ ಅಶ್ವತ್ಥಾಮನ ಪತ್ತೊಂದು ಬರ್ತದೆ ಮಾತೇರ್ನಲ್ಲ ಇದ್ರು ಅದೇ ಅಂಚದ ಕೃಷ್ಣಲ
భీమాల పనిపేరు ఆయన కిరోడు యుధిష్ఠిరల ద్రౌపదిల పనిపేరు ನಮ್ಮ ಏತಲ್ಲ ಗುರುಪುತ್ರಿ ಅದೇ ಇಕ್ಲೆ ಪೂರ ವಿದ್ಯೆ ಕಲ್ಪಂಗ ಅಂಚದ ಕೆಪ್ಪನ ಸರಿ ಆಗ್ತದೆ ಅಂಚದ ಅಡ್ಡ ಜಂತ ನೆಕ್ಕೋಸ್ಕರ ಆರ ಮಣಿನ ದೆತ್ತದ ಅರೇನ್ ಬೋಲ್ ಮಂಡಲಂತ ಬಿಟ್ಪೇರು ಬೊಕ್ಕಲ ಯುಧಿಷ್ಠಿರಾಗ ಅಕ್ಲೆ ಮತ್ತ ನುವಾಪುನ ಅಕ್ಲೆ ಸೈತನಕ್ಲೆಗೋಸ್ಕರ ತರ್ಪಣ ಮತ್ತ ಕೊರ್ದು ನುವಾಪೇರು ನುವಾನಾಗ ದಾದಾಪುನ ಎನ್ಮನೆ ಅಧ್ಯಾಯಡು ಈ ಅಶ್ವತ್ಥಾಮ ಪಾಂಡವರೇನು ಬೊಕ್ಕ ಉತ್ತರೆ ಅಭಿಮನ್ಯುನ ಬೊಡಿದಿ ಉತ್ತರೆನ ಗರ್ಭಡ್ ಪರೀಕ್ಷಿತ್ ಮಹಾರಾಜರಿತ್ತು ಆರೇನು ಕೆರೆರೆ ಪಂಡದು ಬ್ರಹ್ಮಾಸ್ತ್ರ ಪ್ರಯೋಗ ಅಂಚದ ಐಂದಾದ ಅನ್ಪೇರು ಉತ್ತರ ಬಲಿತೊಂದು ಬರ್ಪೇರು ಅದೇ ಪಾಹಿ ಪಾಹಿ ಮಹಾಯೋಗಿ ದೇವ ದೇವ ಜಗತ್ಪತೆ ಅದೇ ಈ ಮೃತ್ಯುದ ದವಡೆ ಹಿಡ್ದು ಭಗವಂತ ಇರೇನ್ ಬುಡ್ದು ಏನನ್ ಬೇತೇರ್ಲ ರಕ್ಷಣೆ ಮನ್ಪರೆ ಸಾಧ್ಯ ಇಜ್ಜಿಂದ ಕೃಷ್ಣ ದ್ವಾರಕ್ಕೆ ಪರಪಿದಾರ್ದೇರಿ ರಾತಟ್ ಅಡಿ ಬರ್ಪೇರು ಅಂಚ ರಕ್ಷಣೆ ಮನ್ಪೇರು ಉತ್ತರೇನ್ ರಕ್ಷಣೆ ಮನ್ಪೇರು ಬೊಕ್ಕ ಪಾಂಡವೇರ್ನ ನಾಶ ಮನ್ಪೇರು ಅಂತ ಬಿಡ್ಪೇರು ಐಲ್ನ ರಕ್ಷಣೆ ಮನ್ಪೇರು ರಕ್ಷಣೆ ಮಂತದ ಪೋಡ ಅನಗ ಕುಂತಿ ಉಂತುವೆ ಕುಂತಿ ಉಂತಾವೇರು ಕುಂತಿ ಉಂತದ ಬಾರಿ ಪೊರ್ಲುದ ಸ್ತೋತ್ರ ವರ್ಪಣೆ ಎನ್ಮನೆ ಅಧ್ಯಾಯ ನಮಸ್ತೆ ಪುರುಷಂ ತ್ವಾದ್ಯಂ ಈಶ್ವರಂ ಪ್ರಕೃತೆ ಪರಂ ಅಲಕ್ಷ್ಯಂ ಸರ್ವಭೂತಾನಾಂ ಅಂತರ್ಬಹಿರವಸ್ಥಿತಂ ಬಾರಿ ಪೊರ್ಲುದ ಕುಂತಿ ಸ್ತುತಿ ಬರ್ಪಣೆ ಕುಂತಿ ಬಾರಿ ಪೊರ್ಲುದ ಸ್ತೋತ್ರ ಮನ್ಪ ಅದೇ ಭಗವಂತಡ ಪೂರ ಪನ್ಪೆ ಅದೇ ನಾವು ಪಂಡ ಅರೊಂಜಿ ಮಹಿನ ವಿಷಯ ಪನ್ಪೇರು ನಮ್ಮ ಮಾತ ದೇವೇಡ ಕಷ್ಟ ಕೊರೋಡ್ಚಿ ಪನ್ಪತೆ ಕುಂತಿ ಕೇನು ನೈನ್ ಕಷ್ಟ ಕೊರ್ದು ಅಂತ ಬಾರಿ ಕೊಲ್ಲೋ ಶ್ಲೋಕ ಬರ್ಕೊಂಡು ಭಾಗವತದ್ದು ನನ್ ಮಾತಲ್ಲಿ ತೋದ ಮಾತಲ್ಲಿ ಗೊತ್ತು ಅದೇ ನಮ್ಮ ದೇವೇಡ ಪೋದ್ದಾದಕ್ಕೆನೆ ಕಷ್ಟ ಕೊರೋಡ್ಚಿ ನಮ್ಮ ಈಡ ಮುಟ್ಟಕ್ ಏನ್ದಾನೆ ಇದ್ದಿದ್ದು ಅಣ್ಣ ಕುಂತಿ ಅಂಚ ಅದೇ ಕುಂತಿ ಪನ್ಪೇರು ಕಷ್ಟ ಕೊರ್ಲೆ ಅಂಚದ ದೇವೇಡ ಕಷ್ಟ ಕೊರ್ರೆ ಬಲ್ಲಿನ ಪನೇರ ಬಲ್ಲಿ ಅದೇ ಕಷ್ಟನ ಎದುರಿಸ ಅವನ ಶಕ್ತಿ ಕೊರ್ಲೆ ದೇವರೇ ಅದೇ ಕಷ್ಟ ನಮ್ಮ ಮಂತನ ಪ್ರಾರಬ್ಧ ಓಡೆ ಹೋಗ್ಕೊಂಡು ಪಲ್ಲ ಬ್ರಹ್ಮ ವೈವರ್ತ ಪುರಾಣ ಪನ್ಪುಂಡು ಅವಶ್ಯಮೇವ ಭೋಕ್ತವ್ಯಂ ಕೃತಂ ಕರ್ಮ ಶುಭಾಶುಭಂ ಅದೇ ನಮ್ಮ ಮಂತನ ನಮ್ಮ ಅನುಭವಿಸಲು ಏತ್ತಾಂಡಲ ದ್ವಾಪನ ತಂಚದ ಅನುಭವಿಸದೇ ತೀರೋಡು ಅಂಡ ಭಕ್ತಿ ಮಂತಂಡ ಅವು ಕಮ್ಮಿ ಹಾಕೊಂಡು ಒಬ್ಬರು ಇಜ್ಜಂದ ಹಾಕೊಂಡು ಪಣ ಅಂಚಿನ ನೆಟ್ಟು ನಮ್ಮ ಭಕ್ತಿ ಮಂತ್ಪಡು ಅಲ್ಲ ಕುಂತಿ ಮುಲ್ಪ ಆರೆ ನಂದು ಅದು ಪನ್ಪೇರು ಪ್ರಾರ್ಥನೆಡು ಇಂಕ್ ಎಂಚಿನ ಆತು ತುಲೆ 25ನೇ ಶ್ಲೋಕ ಎನ್ಮನೆ ಅಧ್ಯಾಯದ ಪರಿಪೂರ್ಣ ಪನ್ಪೇರು ವಿಪದಾ ಸಂತುತ ಶಶ್ವತ್ ತತ್ರ ತತ್ರ ಜಗದ್ಗುರು ಗುರು ಭವತೋ ದರ್ಶನಂ ಯತ್ ಸ್ಯಾತ್ ಅಪುನರ್ಭವ ದರ್ಶನಂ ಯಾನು I wish that all those calamities would happen again and again. ಇಂಚಿನ ಬತ್ತನೆ ಪ್ರಾಬ್ಲಮ್ ಅವ್ರು ಮಸ್ತ್ ಕಷ್ಟ ಪಂಡ ಎತ್ತು ಕಷ್ಟ ಅನುಭವಿಸ್ಯಾರ ಕುಂತಿ ತುಲೆ ನಮ್ಮ ಜೀವನ ಒಂಜಿ ಎಲ್ಲೆಲ್ಲ ರಡ್ಡು ಕಷ್ಟ ಬಣ್ಣ ನಮ್ಮ ಮೆತ್ತು ತಿರ್ತಾಪ ಅದೇ ಆಂಡ ಈ ಕುಂತಿ ನಮಕ್ ತುಲೆ ಇಡೀ ಮಹಾಭಾರತ ರಡ್ಡು ಜಂಟ್ ಕಲ್ಪರ್ತಿಕ್ಕು ವಿಶೇಷವಾದ ಮಾತಾಜಿ ನಕ್ಲೆಗ್ಲ ಪ್ರಭುಜಿ ನಕ್ಲೆಗ್ಲ ಅದೇ ಮಾತಾಜಿ ನಕ್ಲೆ ತೂತು ಕಲ್ಪೊಂಡ ಕುಂತಿನ ತೂತು ಕಲ್ ಸುಖನೇ ತೂತು ಜರು ಎತ್ತು ಕಷ್ಟ ಎಲ್ಲಿ ಒಪ್ಪುನರ್ದಿಂಚಾರ್ನ ಜೀವನದ ಕತೆ ಬರ್ಪುಣ ಆದಿ ಪರ್ವಾಡ ಮಹಾಭಾರತ ಅದೇ ಎತ್ತು ದುರ್ವಾಸ ಮುನಿನ ಸೇವೆ ಮಂತು ಅದೇ ಆರೊಂಜಿ ಎತ್ತುನು ಮನ್ಪೇರ ದುರ್ವಾಸ ಮುನಿ ఆయన ಪೂರ ಸಹಿಸೊಂದತೆ ಅರೆ ಬೊಕ ಅನುಗ್ರಹ ಮನ್ಪೇರು ದುರ್ವಾಸ ಮುನಿ ಅಪ್ಪಗರ್ದಿಂಚ ಸ್ಟಾರ್ಟ್ ಆರ್ನ ಕಷ್ಟ ಎಲ್ಲಿ ಉಪ್ಪುನರ್ದಿಂಚ ಲಾಸ್ಟ್ ಮುಟ್ಟದ ಎತ್ತು ಕಷ್ಟ ಕಷ್ಟದ ಮಿತ್ತು ಕಷ್ಟ ದುಃಖದ ಮಿತ್ತು ದುಃಖ ಒಂದು ಕುಂತಿನ ಬೊಕ್ಕೊಂಜಿ ಭೀಷ್ಮಲ ಅಂಚೆ ಕಷ್ಟನೇ ಅಕ್ಲ ಜೀವನ ಯಾಪ ಸುಖ ದಿಕ್ಕೋಡು ಅಪ್ಪ ಕಷ್ಟ ಬರ್ತದೆ ಆಡಲ ಪೂರ ತುಲೆ ರಡ್ಜಲ್ನ ದೇವರ್ನ ಮಲ್ಲ ಭಕ್ತರು ಅಂಚ ತುಲೆ ಭಾಗವತಂ ಐನು ಎತ್ತು ಪೋಲು ಪಾಯಿಂಟ್ ಔಟ್ ಮನ್ಪುಂಡು ಎನ್ಮನೆ ಅಧ್ಯಾಯ ಕುಂತಿನ ಸ್ತುತಿ ಒರ್ಮನೆ ಅಧ್ಯಾಯ ಭೀಷ್ಮ
ना देहत्याग यांच्या म्हणते ಕಡ್ಲ ತುಲೆ ಎತ್ತು ಪಣ ಭಾಗವತಂ ಸಮರಿ ಇಡೀ ಮಹಾಭಾರತ ಐಕೆ ಗರುಡ ಪುರಾಣ ಪನ್ಪುಂಡು ಇಡೀ ಮಹಾಭಾರತದ ಭಾವಾರ್ಥ ಒಯ್ಟುಂಡು ಭಾಗವತముడు ಬಾರಿ ಸ್ಪಷ್ಟ ಅವನಕ್ಕೆ ಇಂಚ ಅಂದ್ರೆ ಸ್ಪಷ್ಟ ಅದು ಗೊತ್ತಾಗುಂಟು ಉಂಡ ಭಾಗವತಂ ಮಂಚದ ಆತ್ತಲಾರಕ್ಕೆ ಏನು ಇರ್ತುಲೆ ಪೂರ ಕುಡ ಕುಡ ಬರೋಣ ಹಾ ಬತ್ತಂಡ so that again and again so that we could see you again and again ಅದೇ ಕಷ್ಟ ಬತ್ತನೇ ದೇವರ ಇಷ್ಟ ಆಪಣ ಇದನ್ ದೇವರನ್ನ ನೆನೆಪೇಜ್ ದೇವರನ್ನ ಮಾರತ್ತದ ಓಲ ಇಪ್ಪ ನಮ್ಮ ಲೋಕಡಮ ಫಾರ್ ಸೀಯಿಂಗ್ ಯು ಮೀನ್ಸ್ ಅಂಚದ ಈರನ್ ನೆನೆಪುನ ಹಿಡ್ದು ಈರನ ದರ್ಶನ ಮನ್ಪುನ ಹಿಡ್ದು that we will no longer see repeated births and deaths भवतो दर्शनम यत् स्यात् अपुनर्भव दर्शन बके ಎಂಕ್ಲೆಗಿ ಭವ ದರ್ಶನ ಅಪ್ಪುಜಿ ಭವ ದರ್ಶನ ಪಂಡ ಪುಟ್ಟುನ ಸೈತುನ ಅದೇ ನಮಗ್ ಕಷ್ಟ ಬಂದಾಗ ಬಾರಿ ನಮ್ಮಂದು ಅಪ್ಪ ಅದೇ ಕಷ್ಟ ದೇವರನ ಕೃಪೆ ಅವೇ ಕಷ್ಟನೇ ಬತ್ತಿಜಿ ಎನ್ನಲೇನು ಜೀವನ ದಾದ ನಾವು ದೇವರನ್ನ ಸ್ಮರಣೆ ಮನ್ಪರ ಉಂಡ ದೇವರನ್ನ ಆಶ್ರಯ ಗೆತ್ತೋನೆ ಉಂಡ ಈಗ ಜೇಲ್ ಅದೇ ಕಷ್ಟ ಬರ್ಪುನೆ ಎಡ್ಡೆಗೆ ಭಕ್ತರಿದಂತೆ ತಿಳಿಯುಂಡು ಅದೇ ಭಕ್ತರು ಕಷ್ಟ ಬಂಡಾలి ಏನಾರಿ ಎತ್ತೋ ಮಲ್ಲ ಕಷ್ಟ ಬರೋಡು ಇತ್ತು ದೇವರನ್ನ ಕೃಪೆಟಿ ಎಲ್ಲೆಡ ಆಡ್ನ ಮಲ್ಲಡ ಆಪುನು ಕುಂತಿ ಮಾರಾಣಿ ಪಂಪದು ಅಂಚದ ಕುಂತಿನ ಸ್ಟೋರಿ ಬರ್ಪುನು ಮತ್ತೆ ಬೊಕ್ಕ ಯುಧಿಷ್ಠಿರ ಗೋಸ್ಕರ ಉಂತುವೆರು ಉಂತುಲೆ ಯುಧಿಷ್ಠಿರ ರಿಕ್ವೆಸ್ಟ್ ಮನ್ಪೇರು ಬೊಕ್ಕ ಭೀಷ್ಮರ್ನ ದೇಹತ್ಯಾಗ ಮತ್ತೆ ಇದು ಬೊಕ್ಕ ಒರ್ಮನೆ ಅಧ್ಯಾಯ ಭೀಷ್ಮನ ಬಾರಿ ಪೊರ್ಲುದ ಸ್ತುತಿ ಬರ್ಪುನು ಭಾಗವತದ ಕುಂತಿ ಸ್ತುತಿ ಉಂಡು ಭೀಷ್ಮ ಸ್ತುತಿ ಉಂಡು ಭಾಗವತದಲ್ಲಿ ಪೂರೆಲ್ಲ ಎತ್ತು ಸಿಸ್ಟಮೆಟಿಕ್ ಅದು ಪಂದ್ಬಿಟ್ಟು ಅದೇ ಇಂಚ ಒಂಜಿ ಬೇತ್ ವಾ ಪುರಾಣ ಭಾಗವತಂ ಇತ್ತು ಸಿಸ್ಟಮೆಟಿಕ್ ಆದ ನಮಕ್ ವಿಷಯ ತೆರಿಪಾದ ಕೊರ್ಪುನು ಬೇತು ಇಟ್ಲೆ ಹತ್ತು ಸಿಸ್ಟಮೆಟಿಕ್ ಆದ ಈಗ ಭಾಗವತಂ ಪುರಾಣ ಸರ್ವಶ್ರೇಷ್ಠ ಅಂತ ಅದೇ ಒಂಜಿಂಜೆ ಶ್ಲೋಕ ಅಲ್ಲ ಆತು ಮಹತ್ವಪೂರ್ಣ ಪುರಾಣ ಸ್ಪಷ್ಟವಾದ ಪಂಪ ಅಂಚತ್ತುಲೆ ಏತ್ ಪನ್ಪರ್ ಪಂಡ ಸ್ಕಂದ ಪುರಾಣದ ಏರು ಭಾಗವತದ ಒಂಜೊಂಜೆ ಶ್ಲೋಕ ಡೈಲಿ ಪಠನ ಮನ್ಪರಿಗೆ ಅಕ್ಲ ಮೂಜಿ ಕುಲನ ಉದ್ಧಾರ ಮನ್ಪರು ಇದೆ ಮಾತಾಜಿ ಅಂದ ಒಪ್ಪನ ಕುಲನ ಅಮ್ಮನ ಕುಲನ ಕಂಡನ್ಯನ ಕುಲ ಪ್ರಭುಜಿ ಅಂಡಲ್ಲ ಒಪ್ಪನ ಕುಲನ ಅಮ್ಮನ ಕುಲನ ಬೊಡೆದಿನ ಕುಲ ಮೂಜಿ ಕುಲನ ಉದ್ಧಾರ ಮನ್ಪೇರು ಸ್ಕಂದ ಪುರಾಣದ ಪಂತೆ ಮಾತು ಪವರ್ಫುಲ್ ಆಯ್ನ ಭಾಗವತ ಮಾತು ಶ್ರೇಷ್ಠವಾಯ್ನ ಮಹಿಮೇನ್ ಪನ್ಪೇರ್ ಲಾಸ್ಟ್ ಒಂಜಿ ಅಧ್ಯಾಯ ಉಂಡು 335ನೇ ಅಧ್ಯಾಯ 16ನೇ ಸ್ಕಂದ ಅವು ಆ ಸ್ಕಂದ ಪನ್ಪುನ್ನೆ ಇಡೀ ಭಾಗವತನ ಮಹಿಮೆ ಇಲ್ಲ ತೋಜನ ಮೊನ್ನೆ ಮಾತಾಡಿದ್ರು 16ನೇ ಸ್ಕಂದದ ಲಾಸ್ಟ್ ಅಧ್ಯಾಯದಲ್ಲಿ ದ ಗ್ಲೋರೀಸ್ ಆಫ್ ಶ್ರೀಮದ್ ಭಾಗವತಂ ಗ್ಲೋರಿಫಿಕೇಶನ್ ಭಾಗವತದ ಗ್ಲೋರಿಫಿಕೇಶನ್ ಬಾರಿ ಪೊರ್ಲುಡು ಮುಂದೆ ಅಂತಾರೆ ದೇವೇಡ ಪ್ರಾರ್ಥನೆ ಒಂದೊಂದು ಶ್ಲೋಕ ಉಂಡು ಆತ ತುಲೆ ದೇವೇಡ ಕೇನುಂಡು ಒಂಜಿ ಶ್ಲೋಕ ತುಲೆ ಬಾರಿ ಪೊಂದುದ ಶ್ಲೋಕ ದೇವರೇ ಕೀಡ ಭಕ್ತಿ ಕೊರ್ಲಿ ಭವೇ ಭವೇ ಯಥಾ ಭಕ್ತಿ ಪಾದಯೋಸ್ತವ ಜಾಯತೆ ತಥಾ ಕುರುಸ್ವ ದೇವೇಶ ನಾತಸ್ತ್ವಂ ನೋ ಯಥಾ ಪ್ರಭೋ O Lords of Lords, O Master, please grant us pure devotional service at your lotus feet, life after life. ದೇವೇಡ ಪ್ರಾರ್ಥನೆ ಮಾಡ್ತಾರೆ ಜನ್ಮ ಜನ್ಮಡ್ಲೆ ಇಂಕೀರ್ನ ಶುದ್ಧ ಭಕ್ತಿ ಕೊರ್ಲೆ ದೇವರೇ ಕೊರ್ಲು ಭಾಗವತ ಕಲ್ಪ ನಮ್ಗೆ ಎಂಚ ಭಕ್ತಿ ಮನ್ಪುಡು ಭಗವದ್ಗೀತೆ ಪನ್ಪುಡು ಭಕ್ತಿ ಮನ್ಪುಲೆ ಇನ್ನ ಸ್ಮರಣೆ ಮನ್ಪುಲೆ ಮನ್ಮನ ಭವ ಮದ್ಭಕ್ತೋ ಮಧ್ಯಾಜಿ ಮಾಂ ನಮಸ್ಕುರು
ಭಾಗವತ ಪಂಡ್ ಕೊರ್ಪುನ ಇಂಚ ಭಕ್ತಿ ಮನ್ಪೊಡು ಬೇತೆ ಬೇತೆ ಎಕ್ಸಾಂಪಲ್ ಪ್ರಹ್ಲಾದ್ ಮಹಾರಾಜರ್ನ ಉಂಡು ಧ್ರುವ ಮಹಾರಾಜರ್ನ ಉಂಡು ಅಕ್ಲೆ ಇಂಚಿಂಚ ಭಕ್ತಿ ಮಂತು ದೇವರೇನ್ ಪ್ರಾಪ್ತಿ ಮಂತೆರ್ ಅವೇ ಭಾಗವತ ಮೈಕ್ ಆತ್ತೊಂಜಿ ಶ್ರೇಷ್ಠ ನೆಚ್ಚಿನಗ್ಲೆ ಗೊತ್ತಿಜ್ಜಿ ನೆತ ಮೈಮೆ ಅದೇ ಅಂಚದಾಕ್ಲೆ ಶ್ರದ್ಧೆ ಬರ್ಪುಜಿ ಆಗ್ಲಿ ಕೇನ್ ಎಟ್ಲ ಫಲ ಇಂಚಿನ ಕೇನ್ ಅಜ್ಜಿ ಕತೆ ಪನ ಒಂದುಲ್ಲೆ ಅದೇ ಅದಕ್ಕೋಸ್ಕರ ರಿಪೀಟ್ ಬಂತು ಕ್ಲಾಸ್ ಅಲ್ಲಿ ಒಂಜೊಂಜಿ ಶ್ಲೋಕ ಪನ್ನಗಲೆ ನಿಕ್ಲೆ ಶ್ರದ್ಧೆ ಅಪ್ಪಗ ಐತ ಪ್ರಯೋಜನ ತಿಕ್ಕು ಅದೇ ಇಜ್ಜಿನ ಎಂಚಿನ ಅಜ್ಜಿ ಕತೆ ಪನ ಕೇನುಂಡ ಬಟ್ಟಾಸಿ ಹೆಚ್ಚಿನ ಕ್ಲಂಚಿನೇ ಬಂತು ಕ್ಲಾಸ್ ಪಂಡ ಪರಕೆ ಸಣ್ಣ ಒಟ್ರಾಸಿ ಕೇನೋಡು ಬಂತೇರೆ ಅದೇ ಇತ್ತೆ ದೇವಸ್ಥಾನ ಸುತ್ತು ಬರಡು ಬಂತೇರೆ ಅವು ದಾಯ ಬರೋಡು ಸುತ್ತು ಬತ್ತನ ದಾದಾಪು ಎಂಚ ಬರೋಡು ಐತ ಬಗ್ಗೆ ಪ್ರಶ್ನೆ ಮನ್ಪುನಕ್ ತಿಕ್ಕುನೆ ಪಂಡ 99.9% ಜನಕ್ಲೆಗ್ಲ ಅಂದು ಗೊತ್ತಿಜ್ಜಿ ಬೇರೆ ಶಾಸ್ತ್ರ ಅಧ್ಯಯನ ಮಂತೇರೆ ಶ್ರದ್ಧಾ ಭಕ್ತಿಡ್ ಅಂಚಿನಕ್ಲೆಗ್ ಮಾತ್ರ ಗೊತ್ತು ಸಂಪ್ರದಾಯ ಉಳ್ಳೇರು ಅಂಚಿನಕ್ಲು ಮಾತ್ರ ತೆರೆಯೊಂದೇರು ವಿನಃ ದೇವರೆಗ್ಲ ಒಂದು ಗೊತ್ತಿಜ್ಜಿ ಇದು ಧರ್ಮ ಆಕ್ಚುಲಿ ದೇವರನ್ನು ತೆರೆದು ನಮ್ಮ ಆರ್ನ ಭಕ್ತಿ ಸೇವೆ ತೊಡಗುನನೆ ನಿಜವಾದ ಧರ್ಮ ಇಂಚ ಮಂತನ ಉಂಡತೆ ಅಂಚಿನಕ್ಲು ದೇವರ ನಾಡೆ ಪೋಪನೆ 100%. ಐ ಡೌಟ್ ಏಜ್ ಅದೇ ಐಕೋಸ್ಕರ ನಮ್ಮ ತೆರಿಯೋಡು ಪನ್ಪನೆ ಕೃಷ್ಣ ಏತ್ ಪನ್ಪೇರು ಬುದ್ಧವ ಗೀತಡ್ಲ ಪನ್ಪೇರು ಜ್ಞಾತ್ವಾ ತೆರಿದು ಏನನ್ನ ಆರಾಧನೆ ಮನ್ಪೇರು ಅಂಚಿನಕ್ಲು ನಿಜವಾಯಿನ ಭಕ್ತರಾಗ್ಲಿ ಇಂಕ ಮಸ್ತ್ ಇಷ್ಟವಾಯಿನಕ್ಲಾಗ್ಲಿ ಏನನೇ ಬತ್ತು ಸೇರುವೇರು ಕೃಷ್ಣ ಪನ್ಪೇರು ಐಕೆ ನಮ್ಮ ತೆರಿಯೋಡು ಪನ್ಪೇರು ಪ್ರತಿಯೊಂದು ವಿಷಯ ಭಾಗವತ ಪೂರೆಲ್ಲ ಭಾರಿ ಪೊರ್ಲು ನಾವು ತೆರಿಪ ಪ್ರತಿಯೊಂದು ವಿಷಯ ನಮ್ಮ ಯಾಪಲ್ ಡೈಲಿ ಚರ್ಚೆ ಮನ್ಪತೆ ಕೆಲವು ಶ್ಲೋಕ ನಮ್ಮ ಇಂಚಿನ ವಿಷಯ ಕಲ್ಪ ಅಂಚದ ಒಂಜಿ ಶ್ಲೋಕ ಪನ್ಕವೇ 45 ಭಾಗವತಂ ಕೇನುನೆ ಹಿಡ್ದು ಕಲ್ಪನೆ ಹಿಡ್ದು ನಾವು ಮಸ್ತ್ ಪ್ರಯೋಜನ ಉಂಟು ನಮ್ಮ ಶುದ್ಧಾಪ ಪುರಾ ದುರ್ಗುನಾಡ್ದು ನಮ್ಮ ಬಿಡುಗಡೆ ಆಗ್ತ ಅವೇ ಅಂಚದ ಭಾಗವತಂ ಓಲ್ಲ ಕೇಂಡ ಫಲ ಇಚ್ಚಿ ನಮ್ಮ ಸಂಪ್ರದಾಯ ಇತ್ತದು ಅದೇ ಅಲ್ತೆ ನಮ್ಮ ಕೇನು ಅದೇ ಒಂದು ಪದ್ಮಪುರಾಣ ಪನ್ಪೆ ಕಲಿಯುಗಡ ಭಾಗವತ ದಾಲ ಫಲ ಕೊಡ್ಪುಜಿಗೆ ದಾಯಪಂಡ ಹೆಚ್ಚಿನಗಳು ಭಾಗವತ ಮನ್ಪುನ್ನೆ ಕಾಸ್ ఒక ಪುದರ್ ಇತ್ತು ಜನ ತುಲೆ ಇಂಕ್ಲ ಜನ ತುಲೆ ಜನ ಮಾರ್ಲೆ ಜಾತ್ರೆ ಮಾರ್ಲೆ ದಾಲ ಪ್ರಯೋಜನ ಇಜ್ಜಿ ಅಂಚ ಬಂತು ಅದೇ ಅಂಡ ಜನಕ್ಲೆಗ್ ಅಲ್ಪನೆ ಇಷ್ಟ ಆಪುನ್ ಪಂಡ ಜನಕ್ಲೆಗ್ ಇಷ್ಟ ಆಪುನ ಪಂಡ ಅಕ್ಲೇನ್ ಪುಗಾರ್ ಉಂಟು ಪುಗಾರ್ ಬಾರಿ ಇಷ್ಟ ಆಗ್ಲಿ ಮತ್ತೆ ನಿಕ್ಲೇಡ್ ಗುರು ಕೆಲವೊಂದು ಕ್ಲಾಸ್ ಉಂಟು ಪಂಪರ್ ಅಯ್ಯೋ ದೇವ ಏರೇನ್ ಮೋಸ ಪನ್ಪರೆ ಅದೇ ಇಂಚ ಪನ್ಪು ದಾದ ಪ್ರಯೋಜನ ನಾ ಪನ್ಪುನಾಗ 5 ಪೈಸದ ಪ್ರಯೋಜನ ಉಂಡ ನಾಕೇನು ನಕ್ಲೆ ಪ್ರಯೋಜನ ದಾಲ ಪ್ರಯೋಜನ ಇಂಚ ಅವೇ ಅಂಚದ ಇದೇನ್ ಮಾತ್ರ ನಮ್ಮ ತಿರುಗಿಡ ಶಾಸ್ತ್ರ ಪ್ರತಿಯೊಂದು ವಿಷಯ ಅಂಚ ನಮಕ್ ಜೀವನ ಮಿತ್ತು ಬರೋಡ ಉದ್ಧಾರ ಆವಡ ಶಾಸ್ತ್ರ ಫಾಲೋ ಮನ್ಪು ದೇವೇರ್ ಎಂಚಿನ ಪನ್ಪೆರ್ ಐಟ್ ನಮ್ಮ ಆಸಕ್ತಿ ಬರ್ಬೇಕು ಅವೇ ಭಗವಂತ ಗೀತಾಡ್ಲ ಪನ್ಪೇರು ಸ್ಪಷ್ಟವಾದ ಪನ್ಪೇರು ಅರ್ಜುನ ಏರೆ ಜೀವನ ಮಿತ್ತು ಬರ್ಪೇರು ಪಂಡ ಶಾಸ್ತ್ರ ಫಾಲೋ ಮನ್ಪೇರು ಏರೆ ಶಾಸ್ತ್ರಗ ಮಹತ್ವ ಕೊರ್ಪುಜೇರುಂಡತೆ ಅಕ್ಕಳಗೈತೆ ನಮ್ಮ ಪೋಯರ್ ಟೈಮ್ ವೇಸ್ಟ್ ನಮ್ಮ ಟೈಮ್ ವೇಸ್ಟ್ ಬಂತು ಒಕ್ಕಡೆ ಅಂಡ ಬುದ್ಧಿವಂತರಿಗೆ ಮಾತ್ರ ಅರ್ಥ ಆಪನೆ ಕೆಲವರಿಗೆ ಎತ್ತು ಪಂಡಲ ಪಂಡ ಈ ಕಲಿಯುಗಡು ಪಂಡ ಬುದ್ಧಿ ಜನ ಸ್ಕಂದ ಪುರಾಣ ಪಂಪು ಕಲಿಯುಗದ ಅಕ್ಲು ಪೂರ ಬುದ್ಧಿ ಜನ ಮಂದ ಬುದ್ಧಿದ ಅಕ್ಲು ಉಂಡತೆ ಅಕ್ಲ ಎಂಚಿನ ಮನ್ಪುನ ಪಂಡ ಜಿಂಜ ಜನ ಒಯ್ನ್ ಮನ್ಪೇರ ಐನ್ ಮನ್ಪುನ ಅಕ್ಲ ಬುದ್ಧಿ ಅಕ್ಲ ವಿವೇಚನಾ ಶಕ್ತಿ ಅಕಲ ಇಜ್ಜಿ ಜಿಂಜ ಜನ ಓಲು ಮನ್ಪೇರು ಐನ್ ಅಕ್ಲು ಮನ್ಪೇರು ಇಂಚಿನ ಯುಗಂದು ಅಜಿಂದ ಎತ್ತು ಪಾಡ್ನೆ ಇಲ್ಲ ಅಂಚದ ಧರ್ಮ ಮನ್ಪುನಕ್ಲೆ ಇಜ್ಜೇರು ಪುಣ್ಯ ಮನ್ಪುನಕ್ಲೆ ಇಜ್ಜೇರು ಈ ಕಾಲಾಡು ಅದು ಮಂತಂಡ ಜೀವನ ಪರಿವರ್ತನೆ ನಮಕ್ಕೆ ಗೊತ್ತಾಗ ಬೇತೆ ಏರ್ಲ ಪನೊಂದಿಜ್ಜಿ ನಮ್ಮ ಜೀವನ ತುಲೆ ನಮ್ಮ ಇಂಚ ತೆರಿದು ನಮ್ಮ ಭಕ್ತಿ ಮಂತ ಒಂಜಿ ದೇವಸ್ಥಾನ ಸುತ್ತು ಬತ್ತ ಭಕ್ತಿ ಮಂತ ನಮಕ್ಕೆ ಗೊತ್ತಾಗ ನಮಕ್ ಎಕ್ಸ್ಪೀರಿಯನ್ಸ್ ಆಪು ಭಕ್ತಿ ಪರ ಈಶಾನುಭವ ವಿರಕ್ತಿರ್ ಅನ್ಯತ್ರ ಚ ಭಾಗವತನೇ ಪಂತ ಮಕ್ಳಿಗೆ ಅನುಭವ ದೇವರ ಭಕ್ತಿ ಇತ್ತನಕ್ಲಿಗ ದೇವರನ ಎಕ್ಸ್ಪೀರಿಯನ್ಸ್ ಆಪು ಪರ ಈಶಾನುಭವ ಡೈರೆಕ್ಟ್ ಎಕ್ಸ್ಪೀರಿಯನ್ಸ್ ಆಪು ಐಕೋಸ್ಕರ ತೆರಿಯೋಡು ಕಲ್ಪೋಡು ಅದೇ ಐಕೋಸ್ಕರ ಶಾಸ್ತ್ರ ಪಂಪನೆ ಶಾಸ್ತ್ರನ್ ಬುಡ್ಪೇರ್ ಅಕ್ಲೆ ದಾಲ ತಿಕ್ಕುಜಿನ್ ಪಂಪ ಭಗವದ್ಗೀತೆನೆ ಪಂಪು 14ನೇ ಅಧ್ಯಾಯದ 23 ಶ್ಲೋಕ ತುಳು ಏರು ಶಾಸ್ತ್ರ ವಿಧಿನ ಬುಡ್ದು
ಅಕ್ಲೆಗ್ ಮನಸ್ಸು ಬತ್ಲೆಕ ಕೆಲಸ ಮಾಡ್ತಾರೆ. ನ ಸ ಸಿದ್ಧಿಂ ಅವಾಪ್ನೋತಿ ನ ಸುಖಂ ನ ಪರಮಂ ಗತಿ. ಅಕ್ಲೆಗ್ ಪರಿಪೂರ್ಣತೆಲೆ ಇಜ್ಜಿ ಜೀವನಾಡು ಸುಖಲ ಇಜ್ಜಿ ఒక ಅಕ್ಲು ದೇವೇರ್ನಾಡೆ ಪೋಪುಲ್ನ ಇಜ್ಜೆ ಸ್ಪಷ್ಟ ಅವೇ ಜಾಸ್ತಿ ಪಂಡ ಪ್ರಾಬ್ಲಮ್ ಆತೆ ದೇವೇರ್ನ ವಿಷಯಡ್ ಜನಕ್ಲೆಗ್ ಶ್ರದ್ಧೆ ಇಜ್ಜಿತ್ತೆ ಅದೇ ಏರ ಎಂಚಿನ ಪಂಡ್ರೆ ಐಟು ಶ್ರದ್ಧೆ ತೋಜವ್ರ ಅವೇ ಪ್ರಾಬ್ಲಮ್ ಇದಕ್ಕೋಸ್ಕರ ದೇವೇರ್ನ ವಿಷಯ ನಮ್ಮ ಶ್ರದ್ಧೆ ತೋಜಾವ ಅವಾಗ ನಮ್ಮ ಜೀವನ ಸಾರ್ಥಕ ಅದೇ ಶಾಸ್ತ್ರನೇ ಪನ್ಪುಂಡು ಸ್ಕಂದ ಪುರಾಣ ಮತ್ತು ಪನ್ಪುಂಡು ಒಂಜಿ ಗುರುನ ಕೆಲಸ ಎಂಚಿನ ಪಂಡ ದೇವೇರ್ ಎಂಚಿನ ಪಂತ್ರ ಐನ ಅಂಚೆನೆ ಪಂಡದು ಕೊಡೋದು ఆయన చేంజ్ పనిపేరు వెళ్ళి ప్రభుపాదుల పనిపేరు నమ పోస్ట్ మ్యాన్ చైతన్య మహాప్రభుల పన్నేవే అమార ఆజ్ఞ గురు హోయా యారే దేక తారే కహ కృష్ణ ఉపదేశ ತುಲೆ ಮಾತೆರೆಗ್ಲ ಚೈತನ್ಯ ಮಹಾಪ್ರಭು ಮಸ್ತ್ ಕೃಪಾಲು ಆರ್ ಪಂತೇರ್ ಮಾತೆರ್ಲ ಗುರು ಆಗುದು ಎಂಚಿನ ಗುರು ಡೋಂಗಿ ಗುರು ಅತ್ತ ಅದೇ ಇತ್ತ ಕಲಿಯುಗಡ ಪುರ ಡೋಂಗಿ ಗುರು ಅತ್ತ ಎಂಚಿನ ಗುರುಗೆ ದೇವರ ಎಂಚಿನ ಪಂತರಿಗೆ ఆయన ಅಂಚೆನೆ ಜನತೆ ಪಂಡಿತು ಚೈತನ್ಯ ಮಹಾಪ್ರಭುನೇ ಚೈತನ್ಯ ಚರಿತಾಮೃತ ಮಧ್ಯಲೀಲಾಡು ಶ್ಲೋಕ ತುಲೆ ದೇವೆಲ್ಲ ಪಂಡಿತು ಅದೇ ಆರು ಭಕ್ತರಾದ ಬರ್ಪೇರು ದಾಯೆ ನಮಕ್ ಕಲ್ಪಾರೆ ನಮ ಇಂಚ ಭಕ್ತಿ ಮನ್ಪುಡು ತುಲೆ ದೇವೇರ್ನ ಹಿಡಿದು ಪೊರ್ಲು ಎಡ್ಡೆಡಿಯರ್ಲ ಕಲ್ಪಾರೆ ಸಾಧ್ಯ ದೇವರೇ ಭಕ್ತರಾದ ಅವತಾರವಂತ ಬರ್ತದೆ ಇದ್ರ ಮಾತ್ರ ನಮ್ಮ ಕಲ್ಪನೆ ಅವೇ ಅಂಚದ ಅಂಚ ನಮ್ಮ ಉದ್ಧಾರ ಅಪ್ಪ ಜೀವನ ಅದೇ ದೇವರೇ ಪಾಪ ಜಿಂಜ ಒಂಜೇ ಜನ್ಮ ದುವೇ ಜನ್ಮಡ್ ಪೋಲಿ ಸುಮಾರು ಜನ್ಮಗೆ ಎಪ್ಪುಡು ಅದೇ ಅಂಚ ಮಾತ್ರ ಪೋಂಡ ಏರೇರು ಎಂಚಿಂಜಿನ ಪನ್ಪೇರು ಅಕ್ಳೊಟ್ಟಿಗೆ ಸೇರ್ದು ಇತ್ತನ ಮಂಡೇನ ಹಾಲ್ ಮುಂತೊಂದು ಅಕ್ಳೊಂಜಿ ಪನ್ಪೇರು ಮೆಕ್ಳೊಂದು ಪನ್ಪೇರು ಅಂಚಿನ ಅಕ್ಲೆ ಮಸ್ತ್ ಜನ್ಮ ಬೋಡು ಅವು ಬಹುನಾಮ್ ಜನ್ಮನ ಸುಮಾರು ಜನ್ಮ ಬೋಡ ಅವೇ ಇದೇ ನಮ್ಮ ಅರ್ಥವಂತ ಅಂಚದೆ ಈ ಶ್ಲೋಕ నుంచి ನಮ್ಮ ತೂಕ ದಾದಾపు 1145ನೇ ಶ್ಲೋಕ ಕರಂಭ ಪೂತಿ ಸೌರಾಭ್ಯ ಶಾಂತ ಉಗ್ರ ಆಮ್ಲ ಆದಿಭಿ ಪೃಥಕ್ ದ್ರವ್ಯ ಅವಯವ ವೈಷಮ್ಯತ್ ಗಂಧ ಏಕಾ ವಿಭಿದ್ಯತೆ ರಡ್ಡು ಸರಿ ಪಂಪೆ ಬೊಕ ನಮ್ಮ ಈ ಶ್ಲೋಕನ ರಿಪೀಟ್ ಮಾಡ್ತೀವಿ ಕರಾಂಬ ಪೂತಿ ಸೌರಾಭ್ಯ ಶಾಂತೋಗ್ರ ಆಮ್ಲ ಆದಿಭಿ ಪೃಥಕ್ ದ್ರವ್ಯ ಅವಯವ ವೈಷಮ್ಯಾತ್ ಗಂಧ ಏಕಾ ವಿಭಿದ್ಯತೆ ಕರಾಂಬ ಪೂತಿ ಸೌರಾಭ್ಯ ಶಾಂತ ಉಗ್ರೋ ಆಮ್ಲಾಧಿಭಿ ಪೃಥಕ್ ದ್ರವ್ಯ ಅವಯವ ವೈಷಮ್ಯಾತ್ ಗಂಧ ಏಕಾ ವಿಭಿದ್ಯತೆ ಮಾತೆರೆಲ್ಲ ಅನ್ಬಿಟ್ ಮನ್ಪೆ ಮಾತೆಲ್ಲ ಶ್ಲೋಕ ಪಂದ್ರೆ ಹರಿ ಪರಂಬ ಕರಾಂಬ ಪೂತಿ ಸೌರಾಭ್ಯ ಶಾಂತ ಉಗ್ರಾಮ್ಲ ಆದಿಭಿ ಪೃಥಕ್ ದ್ರವ್ಯ ಅವಯವ ವೈಷಮ್ಯಾತ್ ಗಂಧ ಏಕಾ ವಿಭಿದ್ಯತೆ ಕರಾಂಬ ಮಿಶ್ರ ವಾಸನೆ ಪೂತಿ ಬೊರ್ಚಂದನ ವಾಸನೆ ಸೌರಾಭ್ಯ ಸುವಾಸನೆ ಶಾಂತ ಸೌಮ್ಯ ಉಗ್ರ ತೀಕ್ಷ್ಣ ಆಮ್ಲ ಆಮ್ಲ ಆದಿಭಿ ಇಂಚಿನ ಪೃಥಕ್ ಬೇತೆ ಬೇತೆ ದ್ರವ್ಯ ಪದಾರ್ಥದ ಅವಯವ ಅಂಗದ ವೈಷಮ್ಯ ಅಂಚದು ಭೇದಗನುಗುಣವಾದ
ಗಂಧ ವಾಸನೆ ಏಕ ಒಂಜಾದುಪ್ಪುನ ವಿಭಿದ್ಯತೆ ವಿಂಗಡಿಸಲ್ಪಡ್ದನು ಅಂಚದ ಮುಲ್ಪ ಪನೊಂದುಲ್ಲೆರ್ ಗಂಧ ಒಂಜೆ ಆದಿತ್ತುನಲ ಅದೇ ಗಂಧ ಪರಿಮಳ ಗಂಧ ಪಂಡ ಮುಲ್ಪ ಪರಿಮಳ ಪರಿಮಳ ಒಂಜೆ ಆದಿತ್ತುನಲ ಮಿಶ್ರವಾಯಿನ ಸಹ ದ್ರವ್ಯ ಪ್ರಮಾಣಗ್ ಅನುಸಾರವಾದ ಮಿಶ್ರಿತ ದುರ್ವಾಸಿತ ಸುಗಂಧಿತ ಸೌಮ್ಯ ತೀಕ್ಷ್ಣ ಆಮ್ಲೀಯ ಇತ್ಯಾದಿ ಸುಮಾರು ಬಗೆತಾದು ಉಂಡದೆ ವಾಸನೆ ಪರಿಮಳಡ್ಲ ಸುಮಾರು ಬಗೆತ ಉಂಡು ಮಿಶ್ರಿತ ಪಂಡ ದುರ್ವಾಸಿತ ಪಂಡ ಬ್ಯಾಡ್ ಸುಗಂಧಿತ ಪೊರ್ಲುದ ಫ್ರಾಗ್ರೆನ್ಸ್ ಸೌಮ್ಯವಾಯಿನ ಅದೇ ತೀಕ್ಷ್ಣವಾಯಿನ ಬೊಕ ಆಮ್ಲಿ ಅಂಚದ ಇಂಚಿನ ಸುಮಾರು ಬಗೆತ್ತು ಅಂಚದ ಪ್ರಭುಪಾದ ಭಾವಾರ್ಥರ್ ಪಂಪೇರ್ ನಮಕ್ ಮುಲ್ಪ ಇಂಗ್ ಬೊಕ್ಕ ಬೇತೆ ಬೇತೆ ಮಸಾಲೆಲೆಡ್ದು ಮಿಶ್ರಿತವಾಯಿನ ಪಲ್ಯದಂಚಿನ ಆಹಾರ ಪದಾರ್ಥಲೆಡ್ ಕೆಲವು ಟೈಮು ಮಿಶ್ರ ವಾಸನೆದ ಅನುಭವ ಆಪುಂಡು ಅದೇ ಹಿಂಗು ಹಿಂಗನ ಮುಲ್ಪ ಪಂಪೇರ್ ನಮಕ್ ಸ್ಮೆಲ್ ಬರ್ಪುಂಡು ಅದೇ ಮಿಶ್ರ ವಾಸನೆ ಪರಿಮಳನ ಅತ್ ಬೊಕ್ಕ ದುರ್ವಾಸನೆನ ದಾದಂದೆ ಗೊತ್ತ ಅಂಚದ್ ತುಲೆ ಆತು ಸೂಕ್ಷ್ಮವನ್ನ ಭಾಗವತ ತೆರಿಪೌಂಡು ಬೊಕ್ಕ ಬೊರ್ಚಂದನ ಜಾಗೆಲಡ್ ದುರ್ಗಂಧದ ಅನುಭವ ಆಪುಂಡು ಸುವಾಸನೆಲೇನು ಕರ್ಪೂರ ಮೆಂಥಾಲ್ ಬೊಕ್ಕ ಅಂಚಿನ ಬಾಕಿದ ವಸ್ತುಲೆಡ್ದು ಅನುಭವಿಸವ ಬೊಕ್ಕ ಬೊಳ್ಳುಳ್ಳಿ ಬೊಕ್ಕ ನೀರುಳ್ಳಿದ್ ತೀಕ್ಷ್ಣವಾಯಿನ ವಾಸನೆದ ಅನುಭವ ಆಪುಂಡು ತೀಕ್ಷ್ಣ ಬೆಳ್ಳುಳ್ಳಿ ನೀರುಳ್ಳಿ ತೀಕ್ಷ್ಣವಾಯಿನ ವಾಸನೆದ ಅನುಭವ ಆಪುಂಡು ಅಂಚೆನೆ ಈ ಮಂಜಲ್ ಅರಶಿನ ಬೊಕ್ಕ ಅಂಚಿನ ದ್ರವ್ಯದ ಆಮ್ಲೀಯ ವಾಸನೆಲೇನ ಅನುಭವಿಸಲಾಪುಂಡು ಭೂಮಿಡ್ದು ವ್ಯಕ್ತ ಆಪುನ ಗಂಧನೆ ಮೂಲ ಪರಿಮಳ ಅದು ಅವು ಬೇತೆ ಬೇತೆ ದ್ರವ್ಯಲೆಡ್ದು ಮಿಶ್ರಿತ ಆಯ್ನ ಈ ಗಂಧ ನಾನಾ ರೀತಿಡ್ ಪ್ರಕಟ ಆಪುಂಡು ಅವೇ ಅಂಜದು ಈ ಗಂಧ ಪರಿಮಳ ಬರ್ಪುನೆ ಭೂಮಿ ಇಡ್ತು ಅಂಜದ ಐನ್ ಮುಲ್ಪ ಪ್ರಭುಪಾದ ಪಂಪೇರು ಭೂಮಿಡ್ದು ವ್ಯಕ್ತ ಆಪುನ ಗಂಧನೆ ಮೂಲ ಪರಿಮಳ ಆದುಂಡು ಇದನ್ನೇ ಕೃಷ್ಣ ನಮಗ್ ಭಗವದ್ಗೀತೆ ಪಂಪೇರು ಅದೇ 7ನೇ ಅಧ್ಯಾಯ ಭಾರಿ ಸ್ಪಷ್ಟವಾದ ತೆರಿಪಾವೆರು ಪುಣ್ಯೋ ಗಂಧ ಪೃಥಿವ್ಯಾಂಬ ತುಲೆ ಪರ್ಮನೆ ಶ್ಲೋಕ ಪೃಥ್ವ್ಯಾಂಬ ಯಾನ ಭೂಮಿದ ಮೂಲ ಪರಿಮಳ ಭಗವದ್ಗೀತೆ ಎಲ್ಲೆಡು ಒಂಜಿ ಪಂಡ ಭಾಗವತ ಇನ್ ಡಿಟೇಲ್ ಆದ ಎಕ್ಸ್ಪ್ಲೈನ್ ಮಾಡ್ಬೋದು ಈ 7ನೇ ಅಧ್ಯಾಯ ತುಲೆ ಒಂಜಿ ಆಂಗಲ್ ಈ 7ನೇ ಅಧ್ಯಾಯ ಭಗವಂತನ ಶಕ್ತಿದ ಬಗ್ಗೆ ಪಂಡು ಕೊಡ್ಬೋದು ಅದೇ ಈ ಐನ್ ಪಂಡ ದೇವೇರ್ನ ಅಂತರಂಗ ಶಕ್ತಿ ಬಹಿರಂಗ ಶಕ್ತಿ ನಮ್ಮ 4ನೇ ಶ್ಲೋಕ ತುಂಡು ಅವು ಐನ ಶಕ್ತಿದ ಬಗ್ಗೆ ಪಂಪುಂಡು ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಬೊಕ್ಕ ಮನಸ್ಸು ಬುದ್ಧಿ ಅಹಂಕಾರ ಎನ್ಮ ಇದೇನು ಭಾಗವತ ತುಲೆ ಎತ್ತು ಡೀಟೇಲ್ ಆದ ಎಕ್ಸ್ಪ್ಲೈನ್ ಮಾಡ್ಬೋದು ಅಂದ್ರೆ ಭಾಗವತಂ ಡೀಟೇಲ್ ಸ್ಟಡಿ ಅವೇ ದಾಯಪಣ ಭಗವದ್ಗೀತೆ ಸಮ್ಮರಿ ಅದು ಜಸ್ಟ್ ಪಂತೆ ಶಕ್ತಿ ಓ ಮಾತ ಆ ಶಕ್ತಿ ಎಂಚಿಂಜಿನ ಕೆಲಸ ಮನ್ಪುಣ ಅವು ಎಂಚ ಬತ್ತಂಡು ಐನ್ ಪೂರ ಭಾಗವತಂ ಎಕ್ಸ್ಪ್ಲೈನ್ ಮನ್ಪುಣ ಈ ಅಧ್ಯಾಯ ನಮಗ್ ಗೊತ್ತಾಪುಂಡು ಅವೇ ಶಾಸ್ತ್ರ ಒಂಜೆ ಕೊಂಜಿ ಕನೆಕ್ಟ್ ಇದೇ ನಮ್ಮ ಅರ್ಥ ಉಂಟು ಅವೇ ಈ ನಮ್ಮ ಕಲ್ತನೆ ಈ ಐನ್ ಇದೇನು ಸುಮಾರು ಇದೆ ನೆಟ್ಟು ಒಂಜಿ ಶ್ಲೋಕಡ್ ಪಂತೇರು ಎನ್ಮ ಶಕ್ತಿ ಪಂತೇರು ಅಂಚಂದು ಐನ್ ಸ್ಥೂಲ ಮೂಜಿ ಸೂಕ್ಷ್ಮ ಭಿನ್ನ ಪ್ರಕೃತಿ ರಾಷ್ಟ್ರದ ಪನ್ಪೇರ್ ಭಗವಂತ ಪನ್ಪೇರ್ ಎನ್ನ ಸಪರೇಟ್ ಆಯ್ನ ಭೌತಿಕ ಶಕ್ತಿ ಭಗವಂತನ ಭೌತಿಕ ಶಕ್ತಿ ಅಂಚದ್ ಈ ಐನೆಲ್ನ ತುಲೈತೆ ನಮ್ಮ 33ನೇ ಶ್ಲೋಕದ ಬತ್ತನ ಭಾಗವತದ 3ನೇ ಸ್ಕಂದದ 26ನೇ ಅಧ್ಯಾಯ 33ನೇ ಶ್ಲೋಕದ ಬತ್ತನ 49 ಶ್ಲೋಕ ಮುಟ್ಟ ಈ ಐನ್ ಐತ ಗುಣ ಅಂಶಲೇನು ತಿರಿಪಾಂದು ಪುಪ್ಪ ಓ ಐನ್ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಅವೇ ಇತ ಡೀಟೇಲ್ ಇದೇ ನಮ್ಮ ಅರ್ಥ ಅಂಚದ